ಮಣ್ಣಾಪುಡು ಇನ್ನಿಗೊಣದ ಅಜ್ಜಿ ಆಯ್ತು ದಾಳ ಅಂಜಿ 300-400 ವರ್ಷದಿಂದ ಪನೋಡಿ ಅಜ್ಜನ ಕಟ್ಟಿ ಕೊಲ್ಲೋಟೆ ಅಜ್ಜನ ಕೈತೆ ದರ್ಶನೋಟು ಕಲ್ಲು ಮಾಡಿ ಏನು ಹುಟ್ಟುದನ ಗಟ್ಟಾಡು ಕಾವೇರ ಮನ ಮಣ್ಣಾಡು ಅಲ್ಪ ಕುಳ್ಳಿಯರ ನೆಲಲೆಜ್ಜಾಂಡು ಇಲ್ಲಲೆಜ್ಜಾಂಡು ಇದನ್ನಪ್ಪ ಎಲ್ಲಿಪ್ಪಣವನ್ನೇ ತಿರುಗುತ್ತೀರಿ ಅಂಚನೆ ಅಮ್ಮೇರು ಇತ್ತೀರು 6-2ನೇ ಮದ್ಮೇದು 6-6ನ ಸಾಧ್ಯತೆ ಒಂದೇ ಮನಸ್ಸುದೊಂದು ಧೈರ್ಯ ನಮ್ಮನ್ನ ದೇವಿಯರು ಕೈ ಬಿಡಾಯಿರು ನಮ್ಮನ್ನು ಸತ್ಯಲು ಕೈ ಬಿಡಾಯಿ ಅಂತ ನಂಬಿಕೆ ಇತ್ತು ಅಂಡ್ ಅಜ್ಜನ ಇತ್ತು ಬಾರ ಬರ್ದು ಪೋಯಿನೇ ಇತ್ತು ಅಜ್ಜದ ಆಯ್ತಂದ್ರೆ ಹೆಂಗೆ ಗೊತ್ತಿದ್ದೆ ಜಾತಿದ ಬಗ್ಗೆ ಏನು ಪಾತಿರಲಿ ಎಂಕು ಅಜ್ಜನ ನಡೀತುಂಟು ಜಾತಿ ಕೊಂಡ್ಪುನ ಅಜ್ಜಗ ಜಾತಿ ಇಜ್ಜಿಗೆ ಬೇಕು ಎಂಕು ಜಾತಿಯಿಂದ ಅಜ್ಜನ ಮಿತ್ತು ಬಾರ ಪಾಡ್ನ ನಮ್ಮ ಅಜ್ಜನೇ ಸುಗಿತ್ತಂಡ ಶಿವದೇವಿಯರು ಕೊಂಡ್ಪುನ ಬೇತೆ ಎತ್ತು ಅಜ್ಜಿ ಕೊಂಡ್ಪುನ ಬೇತೆ ಎತ್ತು ಬತ್ತನ ಕಷ್ಟನು ಅಜ್ಜಿ ಮಾಯ ಮನ್ಪುಡು ನೆನೆತ್ತಿನ ಕಾರ್ಯ ಒದಗದು ಕೊರಲ ಅಜ್ಜ ಮಣ್ಣಾಪದ ಅಜ್ಜ ಪೂಜಾರ ಪಂಡೇರ್ನಾಡ ಒದಗದು ಕೊಡ್ತಿಲ್ಲ ಪಂಡಿ ಬೇಲೆಲ್ಲ ಮಂತು ಕೊಡ್ತಿದ್ದೆ ಅಂಚಿನಾಗಲಿತ್ತು ಸಂಸಾರ ಈ ಮಣ್ಣು ಗೊತ್ತೇ ಮಾತ್ರೆಗ್ಲ ನಮಸ್ಕಾರ ಯಾನ ನಿಖಿಲ್ನ ಮೋಕೆದ ತೇಜಸ್ ನಾಯ್ಕ ಕೊಂಬೆಟ್ಟು ಬಂದುಲೆ ದೈವಾರಾಧನೆ ಅಂಚನೆ ನಾಗಾರಾಧನೆ ದೇವೇರನ ಆರಾಧನೆ ಇಂದು ನಮ್ಮ ತುಳುವೇರಿನ ಪದ್ಧತಿ ಐಟ್ಲ ವಿಶೇಷವಾದ ಬೇತೆ ಬೇತೆ ದೈವಲಿನ ಬಗೆಟ್ ಮಾತ ಎಂಗ್ಲ ವಿಚಾರಣೆ ಮಾತ ತೆರಿಪೊಂದುಲ್ಲ ಅಂಚನೆ ಇನ್ನಿತ ದಿನ ವಿಶೇಷವಾದ ಪುತ್ತೂರುದ ಮಣ್ಣಾಪು ಪನ್ಪಿನ ಜಾಗೆ ಮಣ್ಣಾಪು ಪನ್ಪಿನಲ್ಪ ಸ್ವಾಮಿ ಕೊರಗಜ್ಜನ ಸಾನ್ನಿಧ್ಯ ಉಂಡು ಈ ಸಾನ್ನಿಧ್ಯದ ವಿಶೇಷತೆ ಈ ಸಾನ್ನಿಧ್ಯದ ವಿಚಾರದಾನೆ ಅಂಚನೆ ಮುಲ್ಪ ನಡಪನ ಸೇವೆದ ಬಗೆಟ್ ಮಾತ ನಿಕ್ಲಿಗೆ ಎಂಗ್ಲ ತೆರಿಪ ಇರೋಲ್ಲ ಅಂಚದಿಪ್ನಾಗ ಅಜ್ಜೇಂದು ಪಂಡ ಓಲಿತ್ತಿನಲ ಒಂಜಿ ಭಕ್ತರಿನ ಲೆಪ್ಪುಗು ಓಕೊರ್ದು ಮನ ಭಕ್ತಿಗೆ ಓಕುದು ಬರ್ಪನಂಚಿತ್ನ ನಮ್ಮ ದೈವ ಅಂಚಾದಿಪ್ನಾಗ ಇನ್ನಿತ ದಿನ ಮಣ್ಣಾಪುದ ವಿಶೇಷತೆ ಬಗ್ಗೆ ನಮ್ಮ ತೆರೆಯರೋಲ್ಲ ಅಂಚಾದು ಇನಿ ನಮ್ಮೊಟ್ಟಿಗೂ ಕುಂಡಮೊಗೆರ ಮೇರುಳ್ಳೇರು ಈ ಕ್ಷೇತ್ರದ ಬಗ್ಗೆ ನಮಗೆ ತೆರಿಪಾದ ಕೊರ್ರೊಳ್ಳೇರು ಅರೆಗೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಅಣ್ಣ ಇರೆಗೆ ಸ್ವಾಗತ ವಿಶೇಷವಾದ ಪುತ್ತೂರುಡ್ದು ಸುಳ್ಯ ಪೋಪುನ ಸಾದಿ ಪುತ್ತೂರುಡ್ದು ಸುಳ್ಯ ಪೋನಾಗ ಮುಕ್ರಂಪಾಡಿ ಪನ್ಪಿನಲ್ಪ ಎಡತ್ತಕ್ಕೆ ತಿರ್ಗಿಡ ಮೊಟ್ಟೆದಡ್ಕ ಪೋಪುನ ಸಾದಿಡು ನಮಕ್ ಆ ಮಣ್ಣಾಪು ಕ್ಷೇತ್ರಕ್ಕೆ ಪೋಪಿನ ಸಾಧಿತಿಕೊಂಡು ಅಂಚಾದು ಈ ಸಾನ್ನಿಧ್ಯದ ಒಂಜಿ ವಿಶೇಷತೆದಾದ ಈ ಸಾನ್ನಿಧ್ಯದ ಒಂಜಿ ಕಳೆಕಾರ್ಣಿಕದಾದ ನೆತ್ತ ಹಿನ್ನೆಲೆದಾದ ಪಂಡದು ನಮ್ಮ ತೆರಿಕ ಅಣ್ಣ ವಿಶೇಷವಾದ ಮಣ್ಣಾಪು ಪನ್ಪಿನ ಕ್ಷೇತ್ರ ಅದೇ ಈ ಮಣ್ಣಾಪು ಕ್ಷೇತ್ರದ ದುಂಬುದ ಪಂಡ ಪಿರಾಕಡದೆ ನಿಕ್ಲು ಈ ಮಣ್ಣಡ ಆರಾಧನೆ ಪುರ ಮಲ್ತೊಂಬತ್ತಿನಕ್ಲು ಅಂಚಾದು ಈ ಒಂಜಿ ಸಾನ್ನಿಧ್ಯದ ಬಗ್ಗೆ ಎಂಕ್ಲೆಗೆ ಒಂದು ತೆರಿಪಾದು ಕೊರಲಿ ಪಂಡ ಮಣ್ಣಾಪನ ಪಂಡ ಮಣ್ಣಾಪುಡು ಇನ್ನಿಗೊಣದ ಅಜ್ಜಿ ಆಯ್ತು ದಾಳ ಅಂಜಿ 300-400 ವರ್ಷದಿಂದ ಪನೋಡಿ ಇನ್ನಿಗೊಣದ ಅಜ್ಜಿ ಆಯ್ತು ಆ ಕಾಲೋಟು ಪ್ರಾಯತಾರು ತಂತಿರ್ದಾರು ಮಣ್ಣಾಪು ತಂತಿರ್ದಾರು ನಾಲ್ಪ ಬೇಲೆದ ಇಕ್ಲ ಇತ್ತೇರಿಗೆ ಬೇರೆ ಐತಾಗಲಿ ಬಿಡೋ ಬಂಡ ಇಂಕಲೇ ಕುಟುಂಬದಾಗಲಿ ನನ್ನ ಅಜ್ಜನ ಅಜ್ಜಿ ಆಗಲು ಇಬ್ಬನಾಗ ಮಿಕ್ಕ ನಾನು ಕೆಲಸ ಮಾಡಿ ಬೇರೆ ಆಪಸಿ ಪ್ರಾಯಂಡು ಈಗ ಕಾಯ್ಕಂಜಿಲು ಬಂದ 10 ನಾಡೆ ಕಾಯ್ಕಂಜಿಲು 500 ಹೋದ್ದು ಇಪ್ಪಳ ಈ ಬಂಡೇರಿಗೆ ಈಗ ಗಂಜಿ ಉಡುಪು ಅಂದ ಮುಳೆ ಕೊರ್ಕೋಣ ಸುಬರ ಅಂದು ಅಂಚನೆ ಆಯಿತು ಓದಿತ್ತಿಗೆ ಬುಡುದು ಬುಲ್ಪು ಉಡುಪುಣ ಬೇಗ ದೇವರಂಬತ್ತೆ ಕಟ್ಟುಣ ಬೋರಾಯ್ತುಂಡು ಇದೇ ನೆಟ್ಟು ಕೊಂಚ ವರ್ಷ ಪೋಂಡು ವರ್ಷ ಬುಕ್ಕಾದ ವರ್ಷ ಒಂಜೊಂಜಿ ಖಾಲಿ ಆವಂದು ನನಗೆ ಇದು ದಾಣೆ ಗುಡ್ಡೆಗೆ ಪೋಯಿನ ಒಂಜೊಂದು ದಿನಕ್ಕೊಂಜಿ ಕಮ್ಮಿ ಆಪಣ ದಾಣೆ ಅಂದು ಜೋರು ಮಲ್ತರಿಗೆ ಈ ತೂವೊಂಚದಾರಿ ಇದು ದಾಣೆ ಇಂಚ ಈ ಸರಿ ತೂಗೊಂಡ ಪಟ ಮಾತಲ್ಲ ಬರ್ಪಿನ ಓಡೇ పోతును దాన్ని అదైతే ఉంది ಅವ ನಾಡ್ದು పోనాಗ ಪಿಳಿ ಬತ್ತದ ಅಂದು ಆಗಲೋಟು ಪಿಳಿ ಬತ್ತಕೊಂಡು ಪುನಃ ಅಂದು ಬೇಕು ಗೊತ್ತಾಣಿಗೆ ಗೊತ್ತಾದಿ ಪುಣಾಗ ಬೇ ದಾಯ್ತವಳು ಬರಲು ಬೇಕು ದಿನ ಬರತ್ರ ನಿರಡ್ಡೇನೆ ಹಾಕೊಂಡು ದಿನಕ್ಕೊಂದು ಖಾಲಿ ಅವಂತ ಬರ್ಕೊಂಡು ಅಂದು ಬಣ್ಣಾಗ ಬಂಡರಿಗೆ ಇಂಚಾರ ಮಲ್ತಾಂಡ ಆವಂದು ಈಗ ಈ ಸರಿ ತುವಂಚ ಆವಂದು ತೀರಿಸಿಟ್ಟು ಬೇತ ಏನು ಮಲ್ಪಗೋದಂಡರಿಗೆ ಅಪ್ಪ ಬೊರ್ಚಿ ಬೇಜಾರದ ಬರ್ತೋಡು ಮಂಡೆ ಕುತ್ತಾರದ ಅಜ್ಜನ ಮಂಡೆ ಅಜ್ಜ ಏನು ನಾನು ಮುಲ್ಪ ಎಲ್ಲ ಏನು ಬಿಟ್ಟನ ಕೈಕಂಜಿಲ್ಲ ಪೂರ ಹಾಕಿದಕ್ಕೆ ಬತ್ತು ಸೇರಿ ಅಂಟ ನಾನು ಕಲ್ಲು ಪಾಡ್ತಾನೆ ನಂಬುಬೆ ಅಂದ ಮಂಡಿಗೆ ಅವೇ ಪಾತಾರೆ ಐರ್ತು ಆಣಿಯ ಕೈ ಮುಗಿದು ಬಂಡೆ ಅವೇ ಪಾತ್ರಕ್ಕೂ ಐ ಬುಡ್ನ ಕೈಕಂಜಿ ಪ್ರತಿ ಒಂಜಿಲ ಈತೆಲ್ಲ ಕಂಜಿ ಅಲ್ಲ ಇದಕ್ಕೆ ಬತ್ತುಂಡು ಪೂರ್ತಿ ಒಲ್ಪಿಗೆ ಎತ್ತು ಬಿಡ್ತೆ ಆತ ಕತ್ತಾಡ ಬತ್ತೆತ್ತು ಜಾಂಡು
ಜನಗ ಇತ್ತ ಸರಿ ತಗೊಂಡು ಬತ್ತ ಇತ್ತ ಪೂರ ಬರ್ಪತ್ತ ಅನ್ನಟ್ಟಿರಿಗೆ ಅವಾಗ ಅಣ್ಣರೇ ಅಂಜತ್ತು ಏನು ಇಂಚ ಬರೋಕ್ಕೆ ಬಂತೆ 5 ತೂಕ ಪೂರ್ತಿ ಬರ್ಪು ಅಂದ ಅಪ್ಪ ಇದಾಯ್ತು ಅವಳು ಅದಕ್ಕಪ್ಪ ಏನು ಪಣಪೆ ಪ್ರಶ್ನೆ 6 ರೂಪಾಯಿ ಪ್ರಶ್ನೆ ಪಣ್ಪಿದ್ದೀರಿ ಪ್ರಶ್ನೆ ಮಾಡ್ದೆ ಪಣಪೆ ಅಂಡಿರಿಗೆ ಇದಾಯ್ತು ಬಂದ ಅಪ್ಪ ಈ ಪಾಸಿದು ಕುಳಿದು ಬೋತು ಕುದಿರ್ದು ಬೋತು ಕಲ್ಲು ಕೊಂಡ್ರು ಆ ಕಲ್ಲು ಒಣಗ್ತದೆ ಅಜ್ಜ ಕಲ್ಲು ಬಾಳು ಅಂದು ಬಂಡೇರಿಗೆ ಅಂಚನೆ 6 ಒಟ್ಟಿಗೆ ಬತ್ತೇರಿಗೆ ಕಲ್ಲು ಬಾಟ್ನಾಣಿ ಕಲ್ಲು ಕೊಂಡದು ಹತ್ತಿ ಕುದಿರ್ದು ಬೋತು ಈಗ 40 ದಿನ ನೀರಿಟ್ಟು ತೀರಿಟ್ಟು ಬಂಡೇರು ನೀರಿಟ್ಟು ತೀರ್ತು 6 ದಿನ ತೂತು ಬಂಡೇರು ಇಂಚಿನ ಬಾಡ್ಕೊಂಡು ಆನೆ 6 ಬತ್ತು ಬೊಂಡದ 70 ಕಟ್ಟ ಬಂದಿಡ್ತು ಆ ಬೊಂಡಲ 19 ಕಲ್ಲು ಬಾಡ್ತು ಬೊಂಡ ಬಳತು ಇಡ್ತು 6 ಕೈ ಮುಗ್ಗಿರು ಅಲ್ಲ 6 ಸೇರ್ತು ಕಲ್ಲು ಬಾಡಿರು 5 ದುಃಖ ಅವಕ್ಕೆ ಸ್ವಾಸಿ ತಾಂಡು 5 ದುಃಖ ಮಾತ ಈ ಗ್ರಾಮದ ಮದ ಈ ಸಲಿಪ್ಪೆಣಿಗೆ ಈ ಉಳುಂಗುಗು ಕಿದೆಟ್ಟು ಇಂಚ ಪೂರ ಪರಕ್ಕೆ ಬಂಡು ತಿತ್ತರಿಗೆ ಪರಕ್ಕೆ ಬಣ್ಣ ಅಜ್ಜ ಕಳಿದಿಡ್ಪೆ ಎಂಗ್ಲ ಉಳುಂಗು போயிட்டாಗ ಅಜ್ಜ ಕಳಿದಿಡ್ಪೆ ಅಂತ ಅಂಚನೆ ಉಳುಂಗು ಕಾಲೇ ಒಂದು ಅಜ್ಜಾಗ ಬಾಜಿ ಎಲ್ಲ ಬತ್ತಂಡಿ ಇಂಚ ಭತ್ತ ಒಂದು ಇತ್ತಂಡಿ ಅಂಚ ಆತನಾಗ ಬುಕ್ಕ ಈಗ ಕೆಲವು ಎಂಕ್ಲ ಇಂಚ ಎಂಕ್ಲ ಒಂಜಿ ಪೆತ್ತವು ಸಾರಿದ್ದಿ ಹುಷಾರ ಇಂಟ ಅಜ್ಜಾಗ ಒಂಜಿ ಒಣಸು ಪಡಪ ಅಗೆಲ್ ಕೊರ್ಪೋದು ಅಂತ ಬಂಡೇರಿ ಅಂಚನೆ ಅಗೆಲ್ಲ ಕೊರು ಒಂದು ಇತ್ತೀರಿ ಅಗೆಲ್ ಮಣ್ಣ ಗಮ್ಮತ್ತು ಹತ್ತಿ ಆಗ ಬೇರೆ ಖರ್ಚಿಗೆ ಹೊರ್ಪಣ ಬೇಯ್ಪಾತ ಕೊಡುತ್ತೆ ಅಲ್ಪ ಬಳಸೋದು ಕೈ ಮುಗಿದು ಹೊರ್ಪಣ ಹಾಕಲ್ಲ ಮಟ್ಟು ಅಂಚನೆ ಮಲ್ತೊಂದು ಇತ್ತೀರಿ ಅಂಚನೆ ಕುಡುವ ಸಡದ ಕಜಿಪು ಮಲ್ತದ್ದು ಬಳಸೋಂತೀರಪ್ಪ ಕೋರಿ ಮತ್ತು ಕೋರಿ ಮತ್ತು ಒಂಜಿ ಇಲ್ಲದ ಬರಕ್ಕೆ ಈಗ ಅದು ಬಂದು ಕುಡುವ ಸಲ ಕಜಿಪು ಮಲ್ತು ಬಳಸೋದು ತಿರುಗಿ ಅಂಚನೆ ಆಂಡು ಅಂಚನೆ ಆತನಾಗ ಅವು ಉಕ್ಕ ಅಂಚೆ ಗೊತ್ತಾನ ಕುಳುಂಗು ಪರಕ್ಕೆ ಹೊಡೆದು ಮಾಂತೆಗಳ ಅಂತ ಕೆಲವು ಈ ಕಂಡೋಗು ಮದ ಅಪ್ಪ ಕಂಡ ಮದ ಜಾಸ್ತಿ ಆತ ಆ ಬರ್ತಡು ಕಂಡೋಗು ಬಂಬುಚಿ ಇವತ್ತು ನೋಡ ಐಕ ಬರಕ್ಕೆ ಮಾಡಿಟ್ಟ ಅವಳು ಆಪೇದ್ರಿ ಅಂಚ ಮಾತ ಬರಕ್ಕೆ ಬರ್ತಂದು ಅಂಚ ಆತನಾಗ ಅಲ್ತು ಪೂರ ಅಕ್ಕಳು ಬಟ್ಟನಾಕಳು ಎಂಕ್ಲ ಜಾಗ ಒಕ್ಕೆಲ್ಪೋಡು ನಿಕ್ಲ ಕೋರ್ಲು ಬರ ಕಂಡು ಬರ್ಪೋ ಕೋರ್ ಸಂಕೋಂತೀರಿ ಕೋರ್ಲು ಬರ ಕಂಡು ಬರ್ಪ ನಿಕ್ಲು 30 ಲಕ್ಷ ಕೊಟ್ಟುಕೊಂಡಿರಿ ಅಂಚನಾಗಲು ಬರ್ತು 3 ಗೌರ್ಮೆಂಟ್ ಜಾಗ ಪಣಿಮೆಂಟ್ ಜಾಗ ಎತ್ತಿನ ಅಟ್ಟು ಕುಳ್ಳೊಂಡಿರಿ ಈ ಕಲ್ಲು ತಾನೆ ಅಲ್ಲ ಪಾಡಿನ ಕಲ್ಲು ಅಲ್ಲ ಬಾಕಿ ಅಂಡು ಹಾಂ ಅವು ಅಲ್ಲೇ ಬಾಕಿ ಅಂಡು ಅಕಡೆ ಜಾಕೆಟ್ ಪಾಡಿನ ಆತ ಅಲ್ಪ ಲಕ್ಷ್ಮೀನಾರಾಯಣ ದೇವರು ಅಲ್ಪ ಐಲಿಟಿ ಪುಣ ಉಂಡಾತ ಹೊತ್ತೇನು ದೇವರು ಕುಳ್ಳಾಯಿನ ದೇವರು ಹತ್ತು ಉಂಡಾತ ಹೊತ್ತು ಉಂಡಾತ ಅಂಚ ಅಕ್ಕಳ ಆ ದೇವರನ್ನ ಮುಳದ ಅಕ್ಕಳೆ ಅಂತಲ್ಲ ಅಂಚ ಆತಿ ಪುಣಗ ಅಂತ ಕಲ್ಲಲ್ಲಿ ಬಾಕ್ಯಾಂಡೆ ಎಂಕ್ಲೆಗೆ ಒಂಜಿ ದಾಯ್ತವನ್ನ ಸಿದ್ಧಮೀರು ಬಂದಿತ್ತೀರ ಅಪ್ಪಗ ಮುಲ್ಪ ದಾಯ್ತಾನು ಗೊತ್ತಾ ಈ ಬೂತೊಳ್ಳ ಆಯ್ದು ಬಂತ ತಾಣ ಕಟ್ಟದ ಬೂತೊಳ್ಳ ಆಯ್ದು ಬಂತ ಇಲ್ಲಿಟಿ ಪುಣ ಬುರ್ಚಿ ಅಂದು ಬಂತ ಕೊಂಚ ತಾಣ ಮಾಡ್ತದೆ ಇಡಿಯೋ ಆಯ್ದು ತಿಡಿಯರು ತಿಡಿದ ಅಲ್ಪ ಬಂಡೇರು ನಿಕ್ಲು ಮುಗ್ಗೆರೆಗಳು ಅಂತ ಈಗ ಮಂಜ ನುಮ್ಮು ಮಲ್ಪುಡು ನಿಕ್ಲು ಬಂಡಿ ಅಂಚನೆ ಮಂಜ ವಲಸು ಆಯ್ತು ಬಾಕಿಲ್ಟೆ ಮಲ್ಪಲಿ ಅದು ಬಂಡೀರಿ ಆಯ್ತು ಬಾಕಿಲ್ಟೆ ಮಲ್ತಾನೆ ಅಜ್ಜಾಗಲೊಂದು ಜಾಗ ಪಾಡತ್ತ ಅಲ್ಪ ಅಜ್ಜಾಗಲೊಂದು ಜಾಗ ಪಾಡಿ ಅಗೆಲ್ಲ ಪಾಡ್ತಾನಾಗ ಉಕ್ಕ ಪ್ರಪ್ಪ ಅವು ಸರಿ ಅಂಡ ಅಂದ ವಾಪಸ್ ಬೋತು ಪ್ರಶ್ನೆ ಕೇಳಿನಾಗ ಅಲ್ಲ ಬಂಡೇರು ಅವು ಸರಿ ಆತೀಜಿ ಅಡಿಗೆ ದೆಯ್ಯೋಳು ಬರ್ಪೂಜ ದೆಯ್ಯೋಳು ಬರೋಂಟ ಅವಲ್ಪ ಬೇರಪ್ಪ ಗಣ ಮಾವಡು ನಿಕ್ಲ ಅಜ್ಜಿ ಅಲ್ಪ ಉಳ್ಳಿ ಅಜ್ಜಿ ನಿಕ್ಲು ತಾಣ ಕಟ್ತಾರತ್ತ ಆ ತಾಣದ ಮೊಟ್ಟರು ಅಜ್ಜಗಳು ಒಂದು ಉಳ್ಳಿ ಅಜ್ಜಾಗ ಬೇತೆ ಸಾಧ್ಯ ನಿಕ್ಲು ಮಲ್ತುಕೊರೋಡು ಅಜ್ಜಾಗ ಬೇತೆನೇ ಮಲ್ತುಕೊರೋಡು ಬಂಡೀರು ಅಪ್ಪ ಅದಾಯ್ತು ಅವಳು ಅಪ್ಪ ಇಂಚೆ ನಿಕ್ಲು ಕಲ್ಲು ಸುದೀರ್ ತಗೊಂಡಂತದ್ದು ಒಂದು ಕಲ್ಲು ಪಾಡ್ದು ಅಜ್ಜಾಗ ಬೇತೆ ಕಲ್ಲು ಪಾಡಲೇ ಅಂಡೀರು ಅಜ್ಜನ ಕಲ್ಲು ಪಾಡ್ದು ಮುಳ್ಪಣೆ ಈ ಕಲ್ಲು ಅಲ್ಲೇ ಉಂಡೆ ಅಂತ ಮುಳದ ಕಲ್ಲು ಎಂಕಲ ಮುಳ್ಪಣಿ ಕಲ್ಲು ಪಾಡ್ದು ಅದಕ್ಕೆ ಮಂಜ ಅಂತ ಅಲ್ಪನಾಗ ಜನ ಮದ ಅಗ್ಗಡ ಮದ ಕೊರೊಂದಿತ್ತು ಕೊರೊಂದು ಬಂಡ ಇಂಚ ಕಲ್ಲು ಬಂಡ ಬುರ್ಚಿ ಒಂದು ಬಂಡ ಒಂದು ಕಟ್ಟೆ ಆಡ್ದು ಪಡ್ಕೊಂಡು ಅಂಟ ಇಂಕಲ ಬಳಸಿಟ್ಟು ಕುಟುಂಬ ಮಾತ ಸೇರಿ ಅದು ಒಂದು ಕಟ್ಟೆ ಇಲ್ಲೇ ಕಟ್ಟೆ ಮಲ್ತದೆ ಒಂಜಿ ಆಯ್ತಮಿತ್ತು ಒಂಜಿ ಪೇರು ಬರ್ಪಣ ಮರ ಆವಡು ಮಾಡಿರಿ ಸಂಪಾಗಿದ ಮರ ನಡ್ತು ನಡಿಯೋ ಅದ ಕಟ್ಟಾಂಡು ಐಟು ಬುಕ್ಕ ಐಟು ಕಟ್ಟುದು ಕಟ್ಟೆಡು ಕಲ್ಲು ಬಾಂಡು ನೇಮೋಡು ಕಲ್ಲು ಬಾಂಡು ಕಲ್ಲು ಬಾಂಡು ಮಂಜ ಮಲ್ತದೆ ಕಲ್ಲು ಬಾಂಡು ಎಂಕಲ್ ನಂಜಿ ಪೂಜಾರ್ಲೆಲ್ಲ ಎತ್ತದು ಎಂಕಲ್ ನೆಟ್ಟು ಮೇಯ್ಕೆ ಬರ್ತದೆ ಕಲ್ಲು ಬಾಂಡು ಕಲ್ಲು ಬಾಡ್ದು ಐದು ನಾನು ಇಂಚನ ಬಿಟ್ಟು ಕೊಡ್ಸಿ ಕಟ್ಟೆ ಮಂದ ಕಟ್ಟಾನೆ
మాదర్లా ఇది 10 ఒక్కలు పాత 11 ఒక్కలు ఉండు మడికేరి నుంచి వెళ్ళారు అక్కడ బూర అక్కడ మాత తెరిపగా అది మనసు తెరిపోతే మాదర్ల ದುಡ್ಡು ಪಾಡ್ತು ನೇಮಗೊರಿಯ ಅಂಚ ನೇಮ ನಡ್ತಾ ಹೋಗ್ತೀನಿ 18 ವರ್ಷ ಮುಟ್ಟ ನೇಮ ನಡ್ತಾ ಹೋಗ್ತೀನಿ ನಡ್ತಾ ಬಂದಾಗ ಅಜ್ಜಿ ಕಟ್ಟದಗೋಲೋಡು ಪಣ ಶುರು ಮಾಡ್ತಿ ಎಂಚ ಬಂಟ ಎನ್ನ ನೀಲೆ ಅಲ್ಪ ಕಲೆ ಮುಲ್ಪ ಎಂಕ பிரியார நாங்கள் பண்ண போனோம் என்ன கலை நில அல்லு கலை மூலு அப்போ దాన్ని 30 ప్రశ్న ఆవిడ ఉంది ఈ సాన్నిధ్యం 30 ప్రశ్న ఆవిడ అంత కేరళదారేನು ಲೆತ್ತದು 3 ಪ್ರಶ್ನೆ ಆವಿಡ ತಲೆ ಪ್ರಶ್ನೆ ಮಾಡಿದಾಗ ಇಂಚ నాకు ఒకటి కళ్ళు ఉండు మనది అవి బల్లె ముచ్చిది పోతుండు ಅಲ್ಪ ಆಕಳು ಬಳಸ ಹೋಯ್ತು ಆಕಳು ಬಲ್ಲ ಬೆರೆದು ಪೊರ್ಲು ಕೆತ್ತದು ಮಂದ ಮಲ್ತಾರೆ ಆಕಳು ಬಳಸೊಂದು ಇತ್ತಾರೆ ಈ ಕಲ್ಲೆ ಎಲ್ಲ ತೂತುಜಿ ಆಕಳು ಬಳಸನೇನು ಮಾತ್ರ ತೂತನ ಆಕಳು ಹೊಡಿಬಾರ್ದು ಬಳಸನಾಗ ಇದು ಮಲ್ಲತ್ತೆ ಆಕಳು ಒಟ್ಟಿಗೆ ಪೋಂದು ಬಿಡಗ ಬಳಸನೇನು ಮಾತ್ರ ತೂತ ಟ್ರೈ ಮಾಡ್ತಾ ಆಕಳು ಪೂ ಅರಿಡಕ್ಕನೇನು ಮಾತ್ರ ತೂತೇನು ಎಲ್ಲಿಟ್ಟು ಅಂಚನಕ್ಕೆ ಹೆಂಗೆ ಗೊತ್ತಾಂಡು ಈ ತಲೆ ವರ್ಷ ಆಡ್ದು ಬಂಡರು ಕಲ್ಲು ತೂತಾರ ಏರಳ ತೂಯಿನಾಕಳು ಅಪ್ಪ ಆರೇ ಗೊತ್ತಿಪ್ಪು ಮನೆ ಬಿರಾಯದಾರಿ ಆದ್ರೆ ಅಪ್ಪ ಗೊತ್ತಾಗಲು ಕೈ ಮುಗಿಪೇದ್ರೆ ಗೊತ್ತುಂಡು ಕಲ್ಲೊಲ್ ಪಂಡು ಎಲ್ಲ ತೂತಿನ ಎಂಕಲ ಗೊತ್ತಿಜ್ಜಿ ಬಂಡೇನು ಅಪ್ಪ ಈರೊಂದು ಊದುವತ್ತಿ ಬತ್ತ ಇಡ್ತಲ್ಲ ಪಾಂಡೇರು ಅಂಜಾನ ಎಂಕಲ ಮೂಜ್ ಜನ ಬೋತು ಊದುವತ್ತಿ ಬತ್ತ ಹಿಡಿಯೋ ಬತ್ತ ಮಜ್ಜೋಡು ಇಂಚಿಡ್ದು ಸಿದ್ದಮ್ಯಾಪಣ ಇದಿದ್ಯೆ ಇಂಚಿಡ್ದು ಎನ್ನ ಮೆಗ್ಗಿ ಆಪಣ ಇದಿದ್ಯೆ ಏನು ಮಂದ ಮಜ್ಜೋಡು ಬತ್ತ ಅಂದಾಜು ಇದಿಡ್ದು ಬತ್ತಾನ ಬಂಡೇರು ಮಜ್ಜೋಡು ಬತ್ತಾಯಿನ ಈರು ಮಧ್ಯಾಹ್ನ ಬತ್ತಾಯ ಏನು ಬತ್ತಾಯಿನ ಉಂಡೆ ಕರೆಕ್ಟಾக அதுண்டு ಅದು எடுத்து ಒಂಚಾರ ಬಿಟ್ಟು ಬೀರ ಕಲ್ಲು ಉಂಡು ಉಂಡಿರು ಕಲ್ಲಿಗೆ ಎದುರು ಇರ್ದಿರ್ತಾರೆ ಊದುಗಡ್ಡಿ ಸರಿ ಅಲ್ಪ 12 ಕಲ್ಲು ಉಂಡಿರು ಕಲ್ಲು ಅಲ್ಪ 12 ಉಂಡಿರು ಒಂದು ಭತ್ತ ಅಪ್ಪ ಕಲ್ಲಿತ್ತ ಇದಾಯ್ತಲ್ಲ ಕಲ್ಲು ಮುಖ ಬಾಳೆಕೋಡಿಗೆ போயா ಬಾಳೆಕೋಟಿ ಮಾಡಿ ಆ ಕಲ್ಲು ಲಕ್ಷಣೆ ಕೊರಿಗಿರು ಮುಂಚೆ ಈತ ಮಲ್ಲೇ ಪಣ ಕಲ್ಲು ಅಂದ್ರೆ ಲಕ್ಷ ಬಿಡ್ಬೋದು ಅಪ್ಪ ದೆಪ್ಪೋಟಂಡ ನಿಕ್ಕಲು ಕಟ್ಟೆ ಬಸ ತಗೊಂಡತ್ತ ನೇಮ ದಿನದ ಇಡ್ತು ಕಲ ರಿಪೇರ್ ಪಡೆ ಅವು 40 ದಿನ ಒಂಜಿ ತಿಂಗಳಿಗೆ ದುಂಬೆ ತಿಂಗಳು ದಿನ ತಿರುಡು ಆ ಐಕು ದುಂಬು 40 ದಿನ ನೀರಿಟ್ಟು ತಿರುಡು ಉಂಡಿರು ಕುರ್ಡಿ ನೀರು ಬಾಡು ತಿರುಡು ಅಪ್ಪ ಕಲ್ಲು ಇರಪ್ಪ ಕಲ್ಲು ಅವು ಈರೇದು ಪಡುತ್ತೆ ಪ್ರಶ್ನೆ ಇಡತ್ತಂడి ಏನಿದೆ ಪಡುತ್ತೆ ಅದೇ ಕಲ್ಲು ಎತ್ತು ಎಂಕ್ಲ ಕುರ್ಡಿ ನೀರು ಬಾಡಿಯ ಏನೇ ಬಾಡಿ ಕುರ್ಡಿ ಮಲ್ತುಕೊಡಿ ನಾನು ಆ ಕಲ್ಲೊಂದು ಎತ್ತು ಕುರ್ಡಿ ನೀರು ಬಾಡಿ ಅವು ಇತ್ತು ಮಲ್ಲೆ ಪಣ ಕಲ್ಲು ಅದೇ 40 ದಿನ ಲಾಕ್ಡೌನ್ నేను ಬಂತಾಂಡೆ ನೇ ಬಂತುಂಡೆ ಈ ಕಲ್ಲ ಇಟ್ಟೆ ನೀರು ಬಾಕಿ ಅನ್ನತ್ತದು ಎತ್ತು ಅತನ ಎಂಗ್ಲೆ ಕಲ್ಲು ಅಂಚ ಅವು ಬಾಕಿ ಇನ್ನು ಸಂಕ್ರಾಂತಿ పోతు ತಿಂಗಳು పోతు ಆ ಕುರ್ಡಿ ನೀರು ತೆತ್ತದು ಬೇತ ನೀರು ಮಲ್ತದು ಚೇಂಜ್ ಮಲ್ತೋದು ಇತ್ತು ಬದಲಾವಣೆ ಮಲ್ತೋದು ಬದಲಾವಣೆ ಮಲ್ತೋದು ಅಂತಾನೆ ಇರ್ತದೆ ಅವೇ ಬೇರೆ ಮುಕ್ಕಾಲು ದಿನ ಕಣ್ಣಾಗ ಒಂಜಿ ವರ್ಷಕ್ಕೂ ಒಂಜಿ ದಿನ ಕಮ್ಮಿ ಆಣಿ ಮುಲ್ಪಂಡೆ ಮಾಡ್ದಾಂಡು ಜನವರಿ 25 ತಾರೀಕಿಗೆ ಸ್ಥಾಪನೆ ಆಯ್ನ ಅಜ್ಜೆ ಏಳ್ಗೂ 3 ಜನವರಿ ವರ್ಷ ಕರೀತು 4ನೇ ವರ್ಷ ಜನವರಿಗಣ 4ನೇ ವರ್ಷ ಅದೇ ಅಪಕ ಒಂಜಿ ಮಾಮಲ್ಲ ಕ್ಷೇತ್ರವಾದ ಅತೆ ಅವೇತೋ ಭಕ್ತರೇನು ಮಾತಾಡಿಗ್ಲ ಬರ್ಪೊಂದುಳ್ಳೆ ರಜ್ಜೆ ಅತೆ ಅಂಚಾದಿಪ್ಪನಾಗ ಅಂಚ ಅದು ಬಣಗ ಕಲ್ಲು ಬರಲ್ಲ ಕಲ್ಲು ಕೊಂಡ್ರೋಡತ್ತಲ್ತೆ ಕೊಂಡ್ರೋಡ ಮುಲ್ಪ ಅವು ಬೇರೆ ಬಂಡೇರಿ ಪ್ರಶ್ನೆ ಅವು ನಿಕ್ಲು ಬಲಿ ಕಟ್ಟೋಡು ಈಗ ಬಲಿ ಕಟ್ಟೋದು ಕಲ್ಲು ಕೊಂಡದ್ದು ಬರೋದು ಎಂಗ್ಲ ದನಿಕುಲಲ್ಲೇ ಪ್ರಶ್ನೆ ಮಾಡಿರು ಅಲ್ಲೇ ದೇವರನ್ನ ಎದುರಿಟ್ಟು ಅಲ್ಲೇ ಪ್ರಶ್ನೆ ಮಾಡಿನಾಗ ಅವು ತೊಂದರೆ ದಾಲಜ್ಜಿ ಕಟ್ಟದ ಗೋಲೋಡು ಬತ್ತೆ ಕಲ್ಲು ಕೊಂಡು ಹೋಡು ಬಂದಿರು ಕಟ್ಟಿಗೋಲೋಡು ಬತ್ತೆ ಕಲ್ಲು ಕೊಂಡು ಹೋಡು ಅಂಚಾನೆ ಕಟ್ಟಿಗೋಲೋಡು ಮುಲ್ಪಾಡ್ತಾಡೆ ಪೋತು ಮುಳ್ತಾಡೆ ಮುಟ್ಟ ಜಾತ್ರೆ ಪೂರ ಲೈಟಿಂಗ್ ಪೂರ ಪಾತು ಅಲ್ಪಾಡ್ತು ಬೋತು ಕಲ್ಲು ಕೊಂಡದು ಬತ್ತನ ಕಲ್ಲು ಕೊಂಡದು ಅಜ್ಜೆ ದೆತ್ತು ನೀರು ದೆತ್ತು ಎಲ್ಲ ಗೈಟು ಕೊರೋಣ ಏನು ಬೈರಸು ಬತ್ತು ಇರಬಾರ್ದು ಕೊಡಿಟ್ಟು ಬೈರಸು ಕಪ್ಪದ ಬೈರಸು ಬಾರ್ದು ಇಂತ ಬರ್ತಾರೆ ಐಟ ಕಲ್ಲು ಇಡ್ತು ಕೊಡ ಐಟ ಕಲ್ಲು ಮಾತಂದು ಏನು ತುಂಬ ಬತ್ತೆ ತುಂಬ ಬೈ ಮಾಡ್ತಾರೆ ಬರ್ತದೆ ಅಜ್ಜೆ ಜನ ಬಿದ್ದಾಡ ಬತ್ತೆ ತನಕ ಆ ದೂರ ಉಂಟತ್ತೆ ಇತ್ತೆ ಇಡೀ ಲೈಟ್ ಉಂಡು ಮುಳೆ ಮಾರ್ಕೊಡ್ತೀನಿ ಪೂರ ಆ ದೂರದಾಡೆ ಬತ್ತನ ಜನ್ರೇಟರ್ ನಾವು ಅಂತ ಉಂಟು ಮಳ್ಳ ಜನ್ರೇಟರ್ ಆಳೆತ್ತನಾಗ ಲೈಟ್ ಆಪು ಪೂರ ಕತ್ತಲೆ ಕತ್ತಲೆ ಬತ್ತನಕ ಲೈಟ್ ಬತ್ತು
ಅತ್ತೆ ಒಂಜಿ ಕಾರ್ನಿಕ ಅದೇ ಪನೊಲಿ ಅಜ್ಜನ ಒಂಜಿ ಅವು ಇತ್ತೆಲ್ಲ ಅಂಚೆನೆ ಅತ್ತೆ ನನ್ನ ಮೂಲಡ್ಲ ಅಂಚೆನೆ ಒಂಜಿ ಕತ್ತಲೆಡೆ ಒಂಜಿ ನೇಮಾಪುನು ಅತ್ತೆ ಬಹುಶಃ ಒಂಜಿ ಅಜ್ಜನ ಒಂಜಿ ಸಾನ್ನಿಧ್ಯ ಉಂಡು ಪನ್ಪಿನ ಒಂಜಿ ಅಜ್ಜ ಒಂಜಿ ಸಾಕ್ಷಿ ಕೊರ್ನೆ ಎಂದು ಪನೊಲಿ ಅತ್ತೆ ಅಂಚ ಅದು ಬುಕ್ಕಾದ ಕಟ್ಟಿಗೊಳಡೆ ಕಲ್ಲು ಪಾಡ್ನ ಅಜ್ಜನ ಕಟ್ಟಿಗೊಳಟೆ ಅಜ್ಜನ ಕೈಟೆ ದರ್ಶನೋಟ ಕಲ್ಲು ಪಾಡ್ನ ಅತ್ತೆ ಮುಲ್ಪ ತಾಂತ್ರಿಕರು ಬರ್ತದೆ ಬಟ್ಟಣಗಳು ಆ ಮಂತ್ರಾದಿನಗಳು ಬರ್ತದೆ ಕಲ್ಲು ಪಾಡ್ನ ಬರ್ತದೆ ಅಜ್ಜನೆ ಅಜ್ಜನ ಕೈಟೆ ಮೇನಕ್ಕೆ ಬರ್ತದೆ ಅಜ್ಜನೇ ಕಲ್ಲು ಪಾಡ್ದು ಅಜ್ಜ ಕುಳ್ಳುದೆ ಅದೇ ಅವೇ ಒಂಜಿ ಮಣ್ಣದ ಒಂಜಿ ವಿಶೇಷತೆ ಅತೆ ಅಂಚಾದಿಪ್ನಾಗ ಇಂದೊಂಜಿ ಮಾಮಲ್ಲ ಒಂಜಿ ಕ್ಷೇತ್ರ ನೆತ್ತೊಂದು ಪರಿಚಯ ನೀರು ಪಂಡಾರು ಅಂಚನೆ ಈ ಮಣ್ಣುಡ ಆಪ್ನಂಚಿತ್ತ ವಿಶೇಷ ಸೇವೆಲು ಬರೋ ಒಬ್ಬರು ಉಳ್ಳ ನೆತ್ತ ಬಗ್ಗೆ ಒಂಜಿ ತೆರಿಪಾದು ಕೊರ್ಲಿ ಸೇವೆ ಸಂಕ್ರಾಂತಿ ಅಗೇಲು ಸೇವೆ ಮಲ್ಪಣ ಅಗೇನು ಒಂದು ಮಸ್ತ್ ಬರ್ಪುಣ ತುಂಬ ಕಮ್ಮಿ ಆಗ್ತದೆ ಅಂಚ ಬಂದ ಇತ್ತ ಜಾಸ್ತಿ ಬರ್ಪುಣ ಅಜ್ಜಿ ಜಾಸ್ತಿ ಲೆಪ್ಪುಡ್ಪೆ ತೊಂದರೆ ಅಜ್ಜಿ ಕುಕ್ಕ ಇಂಚ ದಿನ ಪ್ರತಿ ಕೋಟು ಚಕ್ಕುಳಿ ಬೀಡ ಅಕ್ಕಡೆ ಖುಷಿ ಆಯ್ ನಾವು ಬರ್ತೀವಿ ಕೊಣಸ್ ಬರ್ತೀವಿ ಹೌದಾ ಎಂಗ್ಲ ಅದೇ ತೊಂಪ ಏರು ಬರ್ತಿರಲ್ಲ ಬರ್ಪುಣ ಮಲ್ಪಣ ಅಂಚ ಇಂಚ ಪುರ ಆಪ್ನತೆ ಬೊಕ್ಕ ವರ್ಷದ ನೇಮ ವರ್ಷ ವರಣೆ ಜನವರಿ ಅವೇ ದಿನ ತಾನೇ ನೇಮ ಅಜ್ಜೆ ಏಪ ಕಲ್ಬಾರ್ದು ಕುಳ್ಳಿ ಇರುತ್ತಾ ಅವೇ ದಿನ ತಾನೇ 25 ತಾರೀಕು 25 ಜನವರಿ 25ಗೆ ನೇಮ ಮೂಜನ ನೇಮ ಮಾಡ್ತಾರಲ್ಲ 25 ತಾರೀಕು ಒಂಜಿ ಅಜ್ಜನೇ ಒಂಜಿ ದಿನ ಅಜ್ಜನೇ ಮಲ್ದಿನ ಒಂಜಿ ಪ್ರತಿಷ್ಠೆ ಎಂದು ಮಾಡ್ಬಿನ ಒಂಜಿ ನಂಬಿಕೆ ನಮ್ಮ ಕತೆ ಅಂಚದಿಪ್ನಾಗ ಇಂದೊಂಜಿ ಕ್ಷೇತ್ರ ಅವಡು ನಿತ್ತಂಡ್ಲ ಇಡೆಗೆ 10 ಜನ ಬರೋಡು ಅತೆ ಮುಲ್ಪ ತಕ್ಲ ಪುರ ಸೇರೊಂದು ಪುರ ಮಲ್ಪನಂಚಿನ ಕಟ್ಲೆ ಅಪ್ಪಗ ಈ ಜಾಗೆ ಮಣ್ಣಡು ಅವೇತೋ ವಿಶೇಷ ಘಟನೆಲು ಪುರ ನಡತಿಪ್ಪ ಅತೆ ಏತೋ ಒಂಜಿ ಜನತ ಕಷ್ಟ ಪುರ ದೂರ ಆದಿಪ್ಪು ಅತೆ ಮಸ್ತ್ ಅನುಭವಲು ಪುರ ಬತ್ತಿಪ್ಪ ನೆತ್ತ ಬಗ್ಗೆ ಒಂತೆ ತೆರಿಪಾದು ಕೊರ್ಲಿ ಕೆಲಸ ಬರಕ್ಕೆ ಬಣ್ಣಕ್ಕೆ ನಾವು ಕೆಲಸ ದಿಕ್ಕದೆ ಅರ್ಜಿ ಕೊಡ್ತು ಬಂದ ಕಲ್ತದ ಊರಿನ ಬಾಕಿ ಏನಕ್ಲೆ ಪುರ ಕೆಲಸ ದಿಕ್ಕಂಡು ಮದಿಮೆ ಆವತನ ಪೊಣ್ಣುಳಿಗೆ ಪ್ರಯಾತ ಮದಿ ಪೊದು ಬರತನಿಗೆ ಐಕ ಅಜ್ಜೆ ಪೊದು ನಡೆದು ಅಜ್ಜೆ ಮದಿಮೆ ಮಲ್ತು ಬಿಡ್ತಿ ಮದಿಮೇಲೆ ಆತಂಡು ಜೋಕುಳು ಇಜ್ಜಾದನಾಗ ಸಂಸಾರ ಇಜ್ಜಾದನಾಗ ಜೋಕುಳು ಎಲ್ಲ ಕೊಡ್ತೆ ಅಜ್ಜಿ ಪೂರ ನಡ್ಕೊಂಡು ಬಾತನ ಇದು ನಡ ಅದೇ ಅಂದು ಅವಾಗ ಈ ಜಾಗೆ ಮಣ್ಣಡು ದೇವರಿಗೆ ಆನಿರ್ದ ಕಾಲ ದೈವಳಿಗೆ ಆಪನಂಚಿನ ಸೇವೆ ಪೂರ ನಡತು ಬರೋದು ಇತ್ತೆಲ್ಲ ನಡತು ಬರೋದು ಅಂಚನೆ ಜನಕ್ಲ ಒಂತೆ ಬತ್ತತಿ ಮಣ್ಣಡು ಆ ದೈವದ ಕಲೆಕಾರ್ನಿಕ ಪುರ ಒಂಜಿ ಅಕ್ಲೆಗ್ಲ ಒಂಜಿ ಅನುಭವ ಪುರ ಅತೆ ಇತ್ತೆದ ಒಂಜಿ ನಿಕ್ಕಲ್ನ ನೆಕ್ಕಲ ಅದೇ ದುಂಬುದ ಒಂಜಿ ನೆಕ್ಕಲ ವ್ಯತ್ಯಾಸ ಇತ್ತುಂಡಲ್ಲ ಐದು ಸರಿ ಮಲ್ತೊಂದು ಹಿರಿಯಾಕಲ ಕಾಲದ ಇಂಚೆ ಬತ್ತಂಡು ಅವೇ ರೀತಿ ಪುರ ಮಣ್ಣಾಪುದ ಮಣ್ಣಸಿರಿ ಸ್ವಾಮಿ ಕೊರಗಜ್ಜನ ಬಗೆಟ್ ನಮಕ್ ಒಂಜಾತ್ ವಿಚಾರಣ ಮಾತ ಈ ಮಣ್ಣದ ಹಿರಿಯರ್ ಐನಂಚಿತ್ತನ ಕುಂಡಮೊಗೆರ ಮೇರೆ ತೆರಿಪಾದ ಕೊರಿಯರ್ ಅಂಚನೆ ಈ ಜಾಗೆಡ ಆಪ್ನಂಚಿತ್ತನ ವಿಶೇಷತೆ ಅಂಚನೆ ಚಾಕ್ರಿ ಮಲ್ಪನಂಚಿತ್ನಾರು ಉಳ್ಳಿರ್ ನಮ್ಮೊಟ್ಟಿಗೂ ಗಣೇಶಂದು ಅರೆಡ್ಲ ಒಂದು ವಿಚಾರದ ಬಗ್ಗೆ ತೆರೆಯೋನ್ಕ ಈ ಮಣ್ಣಡ ಆಪ್ನ ಸೇವೆದ ಬಗ್ಗೆ ಮಾತಾಡ ತೆರೆಯೋನ್ಕ ಈತ್ ಪೊರ್ತು ನಮಕ್ ಈ ಸಾನ್ನಿಧ್ಯದ ಒಂಜಿ ಪರಿಚಯನ ಕೊರಿಯರ್ ಇರೆಗ್ ಎಂಗ್ಲ ಉಡಲ್ದಿಂಜಿನ ಸೋಲೈತ ಸೊಲ್ಮೇಲನ ಎಂಗ್ಲ ಸಂದವಲ್ಲ ಅಂಚನೆ ನನ್ನ ದುಂಬಗ್ ಈ ಜಾಗೆಡು ಚಾಕ್ರಿ ಮಲ್ತೊಂದಿಪ್ನಾರ್ನ ವಿಚಾರದ ಬಗ್ಗೆ ಪಾತಿರ್ಕ ಮಣ್ಣಾಪುದ ಮಣ್ಣಡು ವಿಶೇಷವಾದ ಸಾರ್ಲಪಟ್ಟದ ಮಾಯಕಾರೆ ಸ್ವಾಮಿ ಕೊರಗಜ್ಜನ ಚಾಕ್ರಿನ ಮಲ್ತೊಂದಿಪ್ನಂಚಿತ್ನ ಗಣೇಶ್ ಪನ್ಪಿನಾರೆ ನಮ್ಮೊಟ್ಟುಗುಳ್ಳೇರಿ ಅರೆಗ್ ಈ ಕಾರ್ಯಕ್ರಮಗ್ ಪ್ರೀತಿಡು ಸ್ವಾಗತ ಅಣ್ಣ ವಿಶೇಷವಾದ ಮಣ್ಣಾಪದ ಒಂಜಿ ಸಾನ್ನಿಧ್ಯ ಅದೇ ಮಣ್ಣಾಪದ ಒಂಜಿ ಕ್ಷೇತ್ರ ಪಂಡ ಒಂಜಿ ಬಾರಿ ಕಲೆಕಾರ್ನಿಕದ ಒಂಜಿ ಕ್ಷೇತ್ರ ಈ ಸಾನ್ನಿಧ್ಯಟ್ ಅಜ್ಜನ ಚಾಕ್ರಿನ ಮಲ್ತ ಬರೋದುಳ್ಳಾರ ಅದೇ ಅಪ್ಪಗ ಈ ಚಾಕ್ರಿನ ಮಲ್ಪೊಡು ಪನ್ಪಿನ ವಿಚಾರ ಇರೆಗೆ ಎಂಚ ಬತ್ತಂಡು ಬೊಕ್ಕ ನೆತ್ತ ಬಗ್ಗೆ ಅಂತ ತೆರಿಪಾದು ಕೊರ್ಲಿ ಈ ಶ್ರೀಮೇಟು ಮಾಲಿಂಗೇಶ್ವರ ದೇವಿಯರನ್ನು ದುಂಬುಂತ ಉಂಟು ಅಪ್ಪೆ ಉಳ್ಳಾಲ್ತಿನ ಪಾದ ಉತ್ತರ ಜಗ್ಗಾದು ಗ್ರಾಮದ ದೇವಿಯರನ್ನು ದುಂಬುಂತ ಉಂಟು ಅಂಚನೆ ಅಜ್ಜನ ಶ್ರೀಮಂತ ದೇವಿಯರು ಕದ್ರಿ ಮಂಜುನಾಥ ದೇವಿಯರನ್ನು ದುಂಬುಂತ ಉಂಟು ಮಿತ್ತು ದೇವಿಯರಿಲ್ಲ ತಿರ್ತು ಭೂಮಿ ಉತ್ತರ ಜಗ್ಗಾದು ಅಜ್ಜನ ದುಂಬುದುಂಟು ಅಜ್ಜನ ಪರ್ವತ ರಡ್ಡು ಪಾತ್ಯರು ಏನು ಪುಟ್ಟದನ ಗಟ್ಟಾಡು ಕಾವೇರ ಮನ ಮಣ್ಣಡು ಅಲ್ಪ ಕುಳ್ಳಿಯರ ನೆಲಲಜ್ಜಾಂಡು ಇಲ್ಲಲಜ್ಜಾಂಡು ಪಿದನಪ್ಪ ಎಲ್ಲಿಪ್ಪಣವೇ ತಿರುಗುತ್ತೀರು ಅಂಚನೆ ಅಮ್ಮೇರು ಇತ್ತೀರು 6 ಮದ್ಮೆದು 6 ಸಾದಿ ತಗೊಂಡೇರು ಅಂಚನೆ ಎಂಕಲ 2 ಜನ ಜೋಕರು ಏನಿಲ್ಲ ಎನ್ನ ಮೆಗ್ದಿಲ್ಲ ಅಂಚನೆ ಎಂಕಲಿಗೆ ದಾಯ್ತ ಮಲ್ಪಡನು ಗೊತ್ತಿಜ್ಜಿ ಒಂಜಿ ಊರಿನ ಅಲ್ಪ ಪುರ ಗಟ್ಟದ ಕೂಡ ಗೇರಿತ್ತನ ಅಗಲನ ತೋಟಡು ಬೇನೋಡು ಅಗಲು ಪಂಡು ಬೇಲೆನ ಬೇನೋಡು ಬುಲ್ಪಿಗೆ 8 ಗಂಟೆ 6 ಗಂಟೆ ಪೋಂಡಲ ಬೈಗಾಟಿ 8 ಗಂಟೆ ಪಟ್ಲ ಬೇನೋಡು ಅಲ್ಲ ಬೆಂದೊಂದಿತ್ತ ಆ ಕಾಲ ಅಂಚಿತ್ತನು ಅಪಘಾತ ದಿನ ಅಂಚೆ ಇತ್ತನು ಕಷ್ಟಲಂಚನೆ ಇತ್ತನು ಅಂಚನೆ ಶಾಲೆಗೆ ಪೋನಾಗ ಸರಿ ಶಾಲೆ ಪೋಯರೆಲ್ಲ ಅಜ್ಜಿ ಅಲ್ಪಡ್ದು ಬುಡ್ದು ಬೇಲೆಗೆ ಪೋಯೆ
ವರ್ಷ ಮೆಗ್ದಿತ್ತಲ್ಲ ಅಲ್ಲಿನ ಮದ್ಮೆ ಮೇಲೆ ಬರೋದು ಕೊರೋಡು ಬಂದ್ಕೊಂಡು ಸೇರು ಮಾಡಿ ಹೆಂಗೆ ಲೆಕ್ಕದಲ್ಲ ಎತ್ತುಜಿ ಆ ಪರಿಸ್ಥಿತಿ ಇತ್ತು ಅಲ್ಬಾರ್ದು ಏನು ಅಮ್ಮ ಎನ್ನ ಪೆದನಪ್ಪ ತೀರ್ಬೋದು ನಂಚಿನ ಹೊರ್ತದು ಆರಿಗೆ ಬೋಡಿಚ್ಚಿನ ಜೀವಜನಪುರ ಮಾಲ್ತಾದು ಏನೆನ್ನ ಸಮ್ಮಲ್ ಬೆಂಗಳೂರು ರೂಪಾಯಿ ಎನ್ನ ಸಂಗತಿ ಮೂಳೆ ಒರಿಯಲ್ಲ ಎನ್ನ ಅಮ್ಮೇರು ಅಡ್ನ ಮದ್ಮೇರು ಬತ್ನಾಲು ಈತಂದೆ ನಂಗೆ ಗೊತ್ತಿಪ್ಪುಂಡು పెద్దప్పకి సమానత బట్న చిక్కమ్మ ఇప్పుడు తూపేరజ్జ పంపును నాకు ನಮ್ಮ ಪಣ್ಪುನೇನಂತ ಅಂಚನೆ ಏನು ಆರ್ಲ ಮಿತ್ತು ಮೋಕಿಡ ತೂದು ತಿಕ್ಕಣ್ಣ ಬೇಲೆಲ್ಲ ಬಿಡುದು ಪಿರ ಬತ್ತದು ಅಲ್ಲೇ ನಿಂಚೆಲ್ಲ ಮದ್ಮೆ ಮಲ್ತು ಕೊಟ್ಟು ಏನು ಮದ್ಮೆ ಇಂಚಿಗೆ ಬತ್ತೆ ಕಾಣಿ ಹಿಡಿದು ಮದ್ಮೆ ಆತನ ಅಲ್ತು ಮದ್ಮೆ ಅದು ಇಲ್ಲಿಜ್ಜಂಡು పోతూ పిరావ అల్లు పోతూ లైన్ పోరిద్ద అల్లు పోతూ ఉంటున్నలో ఎన్న పొన్ను కొన్న అమ్మి ಆರೆಗೆ ಮನಸ್ಸು ಬರ್ತದೆ ಇಲ್ಲು ಮರ್ಮ ಇಲ್ಲು ಮಲ್ತು ಕೊರ್ಪೇಂಡು ಇಲ್ಲ ತೊಗೊಂಡು ಹೋಗ್ತಾರೆ ಕಾಣಿಗಿಲ್ಲ ಹೋಗ್ತಾರೆ ಅಲ್ಲು ಜಾಗೆ ಮಲ್ತು ಇಲ್ಲು ಮಲ್ತು ಕೊರಿಗಿರು ಅಲ್ಲಿ ಎಂಕ ಸಮಾಧಾನ ಇತ್ತು ಇದೆಲ್ಲ ಪೊದ್ದು ನಗಲು ಸರಿ ಆಪುಜಿ ಬಂದು ತೋಜಿಂಡು ಲಗನ್ ಸೀದಾ ಬಾಡಿಗೆ ರೂಮ್ ಹೋಗುತ್ತೆ ಸೀದಾ ಕುಡ್ಲಾಗ ಪೋಯೆ ಅಲ್ಲು ಪೊದ್ದು ಬೆಂದೊಂದಿತ್ತೆ ಕಲ್ಲುದು ಮುನ ಬಂದು ಎಂಚಿನ ಹಿಂಗೆ ಗೊತ್ತಿದ್ದಾನು ಉಪ್ಪು ಗೇಳು ಪುರ ನೆತ್ತರು ಹೋಗಿತ್ತು ಎಂತ ಬಂಗ ಮತ್ತೆ ಅಲ್ಲಿ ತಲ್ಲ ಆಪುಜಾನು ಬೀಚ್ ರೋಡ್ ಗೊತ್ತೆ ಅಲ್ಲಿ ಬರ್ತದು ಸಜಿಪಾಗು ಅಲ್ಲಿ ಬರ್ತದೆ ಅಲ್ಲಿ ತೋಟದ ಬೆಲೆ ಮಲ್ತೊಂದಿತ್ತೆ ತೋಟದ ಬೆಲೆ ಮಲ್ತೊಂದಿಪ್ಪು ಅಲ್ಲೊಂದು ಅಜ್ಜನಕ ಅಲ್ಲೇ ಸಾನಿದ್ದೆ ಇತ್ತು ನಂಗೆ ಅಜ್ಜೆ ಬಂಡದಾಯ್ತು ಗೊತ್ತೇ ಇದ್ದಾನು ಏನು ತುಯಿನ ಎಲ್ಲತ್ತಕ್ಕೆ ಎನ್ನ ಎಲ್ಲತ್ತು ಅಜ್ಜನ ಬಗಿಟ್ಟು ಅಲ್ಲೇ ಎನ್ನ ಬಾಡಿಗೆ ರೂಮ್ ಅಲ್ಲೇ ಇತ್ತು ಇಂಚನೆ ಅಜ್ಜನ ಕಟ್ಟೆ ಇತ್ತು ಅಲ್ಲ ಏನು ಆತ ಒಂಜರ ವರ್ಷ ಅಲ್ಲಿತ್ತೆ ಒಂಜಿ ದಿನ ಅಲ್ಲ ಅಜ್ಜನ ಕಟ್ಟೆಗೆ ಏನು ಬೋತುಜಿ ಸುಮಾರು ಜನ ಪುರ ಬಂಗಾರ ಅಡಕ್ಕೆ ನೀನು ಇಕ್ಕನೆಕ್ಕು ಪುರ ಬರ್ತದೆ ಅಲ್ಲಿ ಕೊರು ಒಂದಿತ್ತೇರು ಟೂ ಒಂದಿತ್ತು ಅಲ್ಲ ಏನು ಅಡಿಗೆ ಬೋತುಜಿ ಅಲ್ಪ ಬೇಲೆ ಮಲ್ತೆ ಅಲ್ಪ ಇಂಕು ಹುಷಾರಿದ್ದೇನೆ ಸಡನ್ ಹುಷಾರಿದ್ದೇನೆ ಕೈಕಾರು ಪುರ ಬರಂದೇನು ಲಾಸ್ಟ್ ಅಗ್ಲು ಬಂದಿರು ತೋಡ ದನಿಕಲ್ ನಗಲು ಬಂದಿರು ಇರು ಪೋಯರ ಬರೀ ಇರು ಮೂಳೆ ಉಂಟರು ಅಂದಿರು ಜೇನು ಪೋಪೆ ಅಂಡಿ ಲಾಸ್ಟ್ ಬತ್ತೆ ಸೀದಾ ಪುತ್ತೂರಿಗೆ ಬತ್ತೆ ಪುತ್ತೂರು ಬತ್ತು ಹೋಟೆಲ್ಗೆ ಸೇರಿ ಅಲ್ಲಿ ಸೇರಿದ ಒಂದು ರೂಮ್ ಅಲ್ತೆ ಅಲ್ಲಿ ಉಂಟಿಯ ಅಲ್ಪಡ್ದು ಎನ್ನ ಮಿಸ್ಸ ಸುಳ್ಳಲ್ಲ ಇಂಚಿನ ಆ ಅಗ್ಲೇನೊಂದು ಉಂಟಾವಡತ್ತ ಪಿರ ಇಲ್ಲೆಲ್ಲ ಪೊತ್ತು ಉಂಟಾಪನ ಸರಿ ಹಾಕೊಂಡ ಕೊರ್ನೆಲ್ಲ ಪಿರ ಪೊತ್ತು ಉಂಟಾವನು ಸರಿ ಆಯ್ತು ಒಂದು ರೂಮ್ ಆವಡು ದಾಚ ಮಲ್ಪನ ಆಲೋಚನೆ ಮಾಡ್ತೆ ಲಾಸ್ಟ್ ಒಂದು ಜನ ಚಿಕ್ಕಂಡು ವಾಣಿವಿಲಾಸ ಹೋಟೆಲ್ ಇತ್ತೆ ಸೀದಾ ಮುಳ್ಳಿಂದೇ ಮಣ್ಣಡು ಕೆಮ್ಮಿಂಜ ಗ್ರಾಮಡು ಸುಬ್ರಹ್ಮಣ್ಯ ದೇವರನ್ನ ಮಣ್ಣಡು ಬಾಡಿಗೆ ಜರುಮ ಮುಲ್ಪ ಚಿಕ್ಕಂಡು ಇದೇ ಮಣ್ಣಡು ಒಂಚೂರ್ದು ಅಲ್ಲಿ ಚುರ್ದುಂಬು ತಿಕ್ಕಂಡು ಆಯ್ತು ಬತ್ತೆ ಹೋಟೆಲ್ದ ಬೇಲೆಲ್ಲ ಬುಡ್ಡಿಯೇ ಅದನ್ನು ಒಂಜಿ ಪ್ರಾಯದಾರ ಒಂದು ನಾಯಕಿರು ಆರು ಚಿಕ್ಕಿರು ಬುಕ್ಕ ಮುಗ್ಲೇನು ಅವ್ರ ಗುರ್ತಾಂಡು ಗುರ್ತಾಗ ಆ ನಾಯಕಿರು ಚಿಕ್ಕತ್ಕೊಂಡಿರು ಇರು ಮೂರ್ತ ಕಟ್ಟು ಬರ್ನ ಕಟ್ಟಲಿ ಹೆಂಗೆ ಗೊತ್ತಿದ್ದಾಂಡು ಮೂರ್ತ ಗೊತ್ತಿತ್ತಂಡು ಅಲ್ಲಿ ಸಮ್ಮಲೆ ಕಲ್ಪದಿತ್ತೇರು ಅಂಡ ನಂಗೆ ಕಟ್ಟಿಯ ಮತ್ತೆ ಗೊತ್ತಿದ್ದಾಂಡು ಅದು ಬೇಲೆ ಬರೋ ಅಂತಂತೆ ಗೊತ್ತಿತ್ತಂಡು ತಾರಿ ಅಲ್ಲಿ ಎತ್ತಲುಂಟು ಕಟ್ಟಲೆ ಅಂಡಿರು ಏನು ಆರಿಲ್ಲ ಮೇರ್ನ ಮೆಗ್ಗೆಲ್ಲ ಲೆಟ್ನವೇ ರೂಪದಲ್ಲಿ ಸೆಟ್ನಲ್ಲಿ ತಾರಿ ಇತ್ತನು ಒಂದು 10-20-30 ತಾರಿ ಇತ್ತನು ತಾರಿನ ತೊಣಗೆ ಆಸೆ ಅಂಡು ದೇವ್ರ ಜಿಲ್ಲೆ ಕಾಪುನಂಡೆ ಏನು ತಾರಿದ ಬೇಲೆ ಶುರು ಅಂತ ಏನೇ ಕಟ್ಟಿಯೇ ಏನು ಕಟ್ಟುನ ಸಾಮರ್ಥ್ಯದ ಬೇಲೆ ಎತ್ತದೆ ಒಂಜಿ ಕೇರ್ಪುನ ಪುಗ್ಗೆಲ್ದ ಜಿಡುಂಟು ಪೂಡ್ನಂಡ ಐಕ್ ತಾಕತ್ತು ಆತು ಅಂಡ ಮನಸ್ಸುದೊಂಜಿ ಧೈರ್ಯ ನಂಬುನ ದೇವಿಯರು ಕೈ ಬಿಡಾಯಿರು ನಮ್ಮೊಂದು ಸತ್ಯಲು ಕೈ ಬಿಡಾಯಿ ಪಂಪು ನಂಬಿಕೆ ಇತ್ತಂಡು ಅಂಡ ಅಜ್ಜನ ಏನು ಅಜ್ಜನ ಇತ್ತು ಬಾರ ಬಡ್ದು ಪೋಯಿನೇ ಇತ್ತು ಅಜ್ಜದ ಆಯ್ತಂದ್ರೆ ಹೆಂಗೆ ಗೊತ್ತಿದ್ದಾನೆ ಲಾಸ್ಟ್ ಮೂರ್ತೆ ಮಲ್ತೆ ಮುಲ್ಪದಾಗಲು ಪೂರ ಇನಿ ಜಾತಿದ ಬಗ್ಗೆ ಏನು ಪಾತಿರುಜಿ ಎಂಕು ಅಜ್ಜನ ನಡೀತು ಉಂಟು ಜಾತಿ ಪಂಪುನ ಅಜ್ಜಗ ಜಾತಿ ಇಜ್ಜಿಗೆ ಬೇಕು ಎಂಕು ಜಾತಿ ಉಂಡ ಇಜ್ಜಾತಿ ಅಪ್ಪಾಗ ನಮ್ಮ ಈ ಮಣ್ಣಿಗೆ ಬತ್ತನ ಸುಖ ಏನು ಬೇತತ್ತು ಆಗ್ಲು ಬೇತತ್ತು ಅಂಚೆ ಪೂರ ಎಡ್ಡೆಡು ಪಾತಿರೊಂದು ಬತ್ತೊಂದು ಎನ್ನ ಏನು ಕೊರ್ನ ಕಲ್ಲಿನಾಗ್ಲು ಪರೊಂದು ದುಡ್ಲ ಕೊಡ್ತೀರು ಅಂಚೆ ದೇತೊಂದು ರೈತನು ಅಷ್ಟು ನೇಮದಾಗ ಆಗದು ಮುಂದೆ ಮಣ್ಣದ ನೇಮದಾಗ ಆಗದಿನ ಹಿರಿಯಾರು ಬಟ್ಟೆ ಪೂಜಾರಿ ಬಂದು ತಿಚ್ಚೇರು ಮುಗಲೇರು ಪೂರ ಹಿರಿಯಾರು ಯಾರು ಎಂಕಲ್ ಅಲ್ಲಿ ರೂಮ್ ಉಡಿಪುನಾಗ ಬತ್ತೇರು ನೇಮದಾಗ ಆಗದ ಪರ ಬತ್ತೇರು ಎಲ್ಲಂಜಿ ನೇಮ ಉಂಡು ಬರೋದು ಅಂದಿರು ಅದೊಂಚೂರು ಒಂದು ಗ್ಲಾಸ್ ಕಲಿ ಬರ್ಪಿದ್ದಾರೆ ಆತಿ ಜಾಸ್ತಿ ಬರ್ಪೇಜಾನು ಊರು ನೇಮ ಇಲ್ಲ ಇವರು ಬರೋಡು ಒಂದು ಗಳಿಗೆ ಅಂದಿರು ಬಂಡ ಅಜ್ಜನ ನೇಮ ಎಂಕ ಬಂಡ ದಾಲ ಗೊತ್ತಿದೆ ಅಜ್ಜನ ನೇಮ ಬಂದದಾಯ್ತು ಅಜ್ಜನ ಚೈಪು ನಂಗೆ ಗೊತ್ತಿದ್ದಿ ಅಪ್ಪಾಗ ನಂಗೆ ಮತ್ತೆ ಒಂದು ಕುಸಲು ಒಂದು ಮಕಾರು ಕೆಲವು ಡೋಂಗಿ ಅನ್ಬಿಜಾರ ಅಂಚೆನ ಆಯ್ತು ಅಜ್ಜನ ನೇಮದಾಯ್ತು ಬತ್ತನು ಮುಳೈತೆ ಅವ್ರು ತೂಕವನ್ನು ಬತ್ತನು ಬತ್ತ ಮುಳು ಬತ್ತೆ ನೇಮ ತಣ್ಣಿ ಬತ್ತೆ ತುಯ್ಯೆ ಆ ವರ್ಷ ಪೋಯ್ ಮಗನ ವರ್ಷ ಫಿರ ಬತ್ತೆ ಕಾಗದ ಕೊಡ್ತೀರಿ ಅಲ್ಲ ಬತ್ತೆ ಬತ್ತಣ್ಣ ಕುಂಬೇರ್ನ ಹಿರಿಯ ಪೂಜಾನ ಪೂರ ಮುಕ್ಳ ಪೂರ ಗುರ್ತಾಂಡು ಅದು ಪೂರ ಒಂಜೊಂಜಿಗೆ ಸೇರು ಒಂದಿತ್ತೆ ಅದಕ್ಕೆ ಮಗನ ವರ್ಷ ನೇಮದಾಣಿ ನೇಮಗ ದುಮ್ಮನಾಣಿ ಮುಳು ಸಂಕ್ರಾಂತಿ ಪೂರ ಎಲ್ಲೇಟು ಸೇವೆ ಒಂದಿತ್ತು
ಸೇವೆ ಒಂದು ಇಪ್ಪನಾಗ ಇರೊಂದು ರಡ್ಡು ಪಾತೆರ ಪನ್ಲೆ ಅಂಡ್ ಏನು ರಡ್ಡು ಪಾತೆರ ಪನ್ಪುನರು ಏನು ಮುಳು ಉಂತುನೇ ಬಂಗ ಎಂಕಲ ನಾಚಿಗೆ ತಲೆಗೆ ಹಾಪಿಂತೀನಿ ಒಂದು ಪಾತೆರೆ ನಾಲಾಯಿ ಬರ್ಪಿದ್ದಾನೆ ದೇವರು ನಾಲಾಯಿ ಗುರುತ್ತೀರು ಅಂಡ್ ಅಲ್ಲಿ ದಾಯ್ತ ರಡ್ಡು ಪಾತೆರ ಪನ್ನೋರು ನಮ್ಗೆ ಕರೆಗೆ ಹೋಗಿದ್ದಾನೆ ಒಟ್ಟಾಸ್ ಪನ್ನೀರು ಹಾಪುಂಡ ರಡ್ಡು ಅಕ್ಷರ ಪನ್ಪುಣವು ದೇವರಿಗೆ ಬರಲಾವು ಅಂಚೆ ದಾಯ್ತ ಇದು ರಡ್ಡು ಪಾತೆರೆ ಪನ್ನೋಡೆ ಎಂದು ಆರು ಹಿರಿಯಾರು ಪಂಡೀರು ಅಜ್ಜನೇ ಬಿತ್ತು ಬಾರ ಪಡ್ಡಿ ಏನು ಅಜ್ಜೆ ಬಂದು ದಾಯ್ತನ ಗೊತ್ತಿದ್ದ ಜನ ಕಟ್ಟೆಗೆ ಬರ್ತದೆ ಕಟ್ಟದ ಉಳ್ಳಾಯಿ ಉಂಟದೆ ಸ್ವಾಮಿ ಪರಮಾತ್ಮ ಈ ತುಯಿಲಕ್ಕೆ ಇಪ್ಪಾಡು ದೇವರು ನಾಲಾಯಿ ಕೊಡ್ತೀರು ರಡ್ಡು ಪಾತ್ರೆ ಬಂಡೆ ಅದ್ರ ಬುಕ್ಕ ಬತ್ತೆ ಒಟ್ಟಿಗೆ ಸೇರೊಂದಿತ್ತೆ ಸೇಮಂತೆ ಸೇಮ ಅಜ್ಜನ ಬೇಲೆ ಮಂತೊಂದಿತ್ತೆ ಅದಕ್ಕೆ ಪಿರ ನೇಮ ಅಂಡು ಮಗನ ವರ್ಷ ನೇಮ ಏನಿಟ್ಟು ಸ್ವಲ್ಪ ಉಂತೊಂದು ಇಪ್ಪನಾಗ ಕಟ್ಟಿ ನೇಮೋಡು ಕೊಣತ್ತು ಪೂತ ಮಲೆ ಮಾಲೆಗೆ ಬಂದು ಉಂತನಾಡಿಗೆ ಮೂಲೆ ಉಂತೊಂದಿತ್ತೆ ಪಾಡಿದರು ಮನ್ನಿಚ್ಚು ಜಪ್ಪಕ ಒಂದು ದಾಲ ಇಜ್ಜಾಂಡು ದರ್ಶನ ಗಿರ್ಸನ ಓಲ ಇಜ್ಜಾಂಡು ಮತ್ತು ಪಾಡ್ದು ಮುಗ್ಳು ಪೂರ ಇತ್ತೇರು ಜನಕ್ಕಳು ಪೂರ ಇತ್ತೇರು ಭೂತ ಮಲೆ ಪಾಂಡು ಬೂಳೆ ಕೊರ್ಂಡು ಪೂರ ಆಂಡು ಅವ ಅಂಚನೆ ಇತ್ತಂಡು 2-3 ವರ್ಷ ಅಂಚನೆ ಪೋಂಡು ಲಾಸ್ಟ್ಗೆ ಮೂರು ನೇಮ ಆನಾಗ ಕಟ್ಟಿನ ನೇಮ ಒಟ್ಟು ಅಜ್ಜನೇ ಪಂಡಿ ಮುಲ್ಪ ಚಿಕ್ಕ ಬಲ್ಲೆ ಉಂಡು ಸಂಸಾರ ಸರಿ ಇಜ್ಜೀರು ಸಂಸಾರ ಒಗ್ಗಟ್ಟಿಜ್ಜೀರು ಪೂರ ಬೇತೆ ಬೇತೆ ಒಂದು ಲೇರು ಅಗ್ಲಿನ ಪೂರ ಒಗ್ಗಟ್ಟಾದು ಒಂದೇ ಮಣ್ಣು ಒಂದೇ ಜಾಗಿಟ್ಟು ತಲ ಪ್ರಶ್ನೆ ಅವಳು ಉಂಡೇರು ಪನ್ನಂಡೆ ಅಜ್ಜೆ ಪಂಡೆ ಆಯ್ಕೆ ತುಂಬು ಏನು ಮುಹೂರ್ತ ಮಾಲ್ತೊಂದು ಇಪ್ಪನಾಗ ತಾರಿ ಕಟ್ಟಿರು ಪೋಡತ್ತೆ ಒಂದಿನ ತಾರಿ ಕಟ್ಟಿನಾಗ ಮಲ್ಲ ತಾರಿಯವು ನೆಲೆ ಕೊಟ್ಟೆ ತಾರಿ ಐನು ಕೇರ್ಪುದು ಇರ್ತೆ ನಾನು ಒಂಜಿ ತುಂಡು ಕೇರ್ಪ ಅವಳು ಮಿತ್ತು ಪೂರ ಕಟ್ಟದು ಮಿತ್ತು ಪೋತು ತುಂಡು ಕೇರ್ಪು ಕೇಳದು ಹಿಡಿದು ಪೋತು ಮಿತ್ತು ದೀರ್ದು ಕಟ್ಟಾಗ ಪೂರ ಕಟ್ಟದು ಏನು ಬರ್ತದೆ 2 ದಿನ ಕರಿತು 3 ಎರ ಪೋಡು 3 ಒಂದಿತ್ತೆ 3ದು ನಾನು ಮಿತ್ತ ಕುಬಿಕ್ಕ ಕಾರಿಂಚ ದೀರ್ಪೆ ಅನ್ನಕ ಕೇರ್ ಬಲ್ಲು ಕಡಿನಿ ಒಂಜಿ ಕೈ ಮಾತ್ರ ಎನ್ನ ಕುಬಿಟ್ಟುಂಡು ಅಜ್ಜಾನು ಒಂಜಿ ಅಂತೆ ಕಣ್ಣು ಮುಚ್ಚಿದೇನು ಬುಕ್ಕ ಒಂಜಿ 2 ನಿಮಿಷ ಬಿಡುದು ಕಣ್ಣಂಚೆ ಸೂಪಿನ ಕೈ 10 ನೆಟ್ಟಿ ಉಂಟು ಮಿತ್ತು ಬರ್ತೀನಿ ಆಯ್ತು ಅಜ್ಜನ ಮಿತ್ತು ನಂಬಿಕೆ ಬರ್ತಾನೆ ಇವಾಗ ನಮ್ಮ ಒವೇ ದೈವ ದೇವರದ ಆರಾಧನೆ ಮಲ್ಪ ನಮ್ಮ ಶಕ್ತಿ ರತ್ತು ಅಹಂಕಾರ ರತ್ತು ಅವಾಗ ನಮ್ಮ ಉಡಾಲ್ದೊಂದು ಭಕ್ತಿ ಇಪ್ಪುಂಡು ಆ ಉಡಾಲ್ದ ಭಕ್ತಿಗೆ ನಮ್ಮ ಬೆರಿಸಾಯದು ನಂಗೆ ಬತ್ತನ ಬೇನೆನ ಕಿನ್ಕ ದೆಪ್ಪು ಪನ್ಪನ್ ಶಕ್ತಿ ಅಜ್ಜೆ ಸ್ವಲ್ಪ ಅದು ಕೊಡ್ತೀವಿ ಅಂಚನೆ ಬೇನೆ ಇನಿಮುಟ್ಟ ಕೊಡ್ತಿಜಿ ಇನಿಮುಟ್ಟ ಬತ್ತಿಜಿ ಇತ್ತನಂಚ ಸಂಸಾರದೊಟ್ಟಿಗೆ ಪೊರ್ಲುಟು ಮೇಗಿ ಪಾಲೆ ಪೆದನಪ್ಪೆ ಬೇತಾದಿತ್ತಲ್ಲ ಸಾಂಕಂದಪ್ಪೆ ಅಜ್ಜೆ ಉಳ್ಳೆ ಜೋಕು ನಮ್ಮ ಒಟ್ಟಿಗೆ ಉಳ್ಳ ಪಂಡ್ರು 6 ನಿಮಿಷ ಬಾರ ಪಡಂತೆ ಅಂಚನೆ ಆ ಮುಹೂರ್ತದ ಆಣಿ ಬತ್ತದು ಎನ್ನ ಬುಡಚರಿನ ಪಂಡೆ ಇಂಚೆಂಚ ಆತನೊಂದು 2 ಜನ ಇಪ್ಪನ ಜೋಕುಲಿಜ್ಜ ಜೋಕುಲು ದೇವರು ಕೊಡ್ತಿದ್ದೀರು ಅಣ್ಣ ದೇವೆರಡು ಕೋಪುಂಡು ಅಜ್ಜಡ ಕೋಪಜ್ಜಿ ಸಂತಾನದ ಬಗ್ಗೆ ಕೊರ್ಪಣ ಬಿಡ್ಕೊಂಡು 6 ನಮಗೆ ಬೋರ್ಡು ನೋಡ ಕೊರಿಯರ್ ಆಬಿಜಿ ಅವು ಬೇತ ಪ್ರಶ್ನೆ ಇಪ್ಪಾಡು ನಂಗೆ ಯೋಗ ಇಜ್ಜಿ ಕೋರ್ಪುನ ಭಾಗ್ಯ ದೇವರಿಗಿಜ್ಜಿ ಅಂಡ ನಮ್ಮ ಜೋಕ ಇಜ್ಜಂಡಲ್ಲ ಈ ಮಣ್ಣಿಗೆ ಬರ್ತದೆ ಬುಕ್ಕೋರೆಗೆ ಪ್ರಸಾದ ಕೊರ್ನಾಗ ಇನ್ನು ಎಷ್ಟೋ ಜನ ಬರ್ತದೆ ಮುಲ್ಪ ಸಂತಾನದ ಭಾಗ್ಯ ಇಜ್ಜಿ ಬಣದ್ದು ಅಜ್ಜಡ ಬತ್ತ ನಟ್ಟು ಪೇರು ಅಪ್ಪ ಏನು ಸಂತಾನದ ಭಾಗ್ಯ ಇಜ್ಜನ್ನೇ ಏನು ಪ್ರಸಾದ ಕೊರ್ನ ಸರಿಯಾವ ಅಜ್ಜ ಬಂತ ಅಜ್ಜಡ ಕೇಂದ್ರದ ಏನು ಪ್ರಸಾದ ಅಜ್ಜಡ ಕೇಂದ್ರ ಕೊರ್ಪೆ ಅಂಡ ಎಂಕ ಸಂತಾನದ ಭಾಗ್ಯ ಇಜ್ಜತೆ ಅಪ್ಪ ಏನಂಚ ಕೊರುಡು ಆಯನ ತೀರ್ಮಾನತ ಎನ್ನ ಮನಸ್ಸು ಆಯನ ಮಿತ್ತು ಬಾರಬಾರ್ದು ಏನು ಪ್ರಸಾದ ಕೊರ್ಪೆ ಅಣ್ಣ ಎನ್ನ ಕೈಟ್ಟು ಕೊರ್ನ ಪ್ರಸಾದ ಮಣ್ಣಾಪದ ಮಣ್ಣಡು ಇನ್ನು ಮುಟ್ಟ ಪೊಟ್ಟು ಬಂಡ್ಪಣ ಲೆಕ್ಕ ಎತ್ತು ಕೊಡ್ತೀವಿ ಸಂತಾನದ ಭಾಗ್ಯನ ದಿಪ್ಪಾತು ಕೊಡ್ತೇವೆ ಮದ್ಮೆದ ವಿಚಾರ ಮದ್ಮೆದ ಭಾಗ್ಯ ಸತಿಪತಿ ಆಪಣ ಭಾಗ್ಯನ ದಿತ್ತು ಕೊಡ್ತೇವೆ ಅಂಚೆ ಸೀಕಡು ಒಂಜಿ ಇಂಚಿ ಪಾವು ಅಜ್ಜನ ಕಾರ್ಣಿಕ ಪಣತಿ ಸಾಧಾರಣ ತೇರಿನ ಮಟ್ಟಿಗೆ ಅದು ದುಂಬು ಏತೋ ಕಲಾಕಾರನಿಗೆ ಅಜ್ಜೆ ತೋಜಿಪಾಜಿಪ್ಪೆ ಅಣ್ಣ ಇಂಚಿಪ ಒಂಜಿ ಮಟ್ಟದ ಮಡಿಕೇರಿ ಒಂಜಿ ಜನ ಬರ್ತಿತ್ತು ಅಗ್ಲು ಆ ಜನಕ್ಕೆ ಆಟದ ಸಮಸ್ಯೆ ಈ ಆಟದ ಸಮಸ್ಯೆಗೆ ಶಬರಿಮಲೆಗೆ ಪರಕ್ಕೆ ಬಂದ ಈ ಜನ ಮಾಲೆ ಪಾಡ್ದ ಆತುಂಡು ಆಪರೇಷನ್ ಆವಡು ನಾನು ಏರೋ ಪಂಡದು ಇಡೆ ಬತ್ತಿರು ಬತ್ತದು ಅದು ಕೈ ಮುಗ್ಗೇರಿ ಪ್ರಸಾದ ಕೊರಿಗೆ ಅಜ್ಜೆ ಒಳ್ಳೆ ಮಾಲೆ ಪಾಡ್ದಾರ ದೇವರನ್ನ ಕಾರ್ಣಿಕ ಅಜ್ಜನ ಕಲೆ ಪೆದ್ದನಪ್ಪೆ ಬೇತ ಅಜ್ಜನ ಸಾಕನಪ್ಪೆ ಅಜ್ಜೊಳ್ಳಿ ಈ ಮಣ್ಣಿಗೆ ಬರ್ತಾರೆ ಈರ್ನ ಬೇನೆ ಪತ್ನ ಬರ್ತಾರೆ ಶಬರಿಮಲೆಗೆ ಬಿದ್ದಾಡ್ತಾರೆ ಈರ್ನ ಪಾಪ ಕರ್ಮ ಪುರ ಆ ಮಣ್ಣಿಗೆ ಧರ್ಮವನ್ನು ಬರ್ತದೆ ಆ ಮಣ್ಣಿಗೆ ಬೋದು 6 ಇಡಬಹುದು 6ನ ಪಾದకు ತರದಗ್ಗದು ಈ ಮಣ್ಣಿಗೆ ಬತ್ತು ಒಂಜಿ ಬಿಟ್ಟು ಕರಿಕಂದು ಬತ್ತು ಬಗ್ಗೆ ಅಜ್ಜಿ ದೆಪ್ಪಾದು ಕೊಡ್ಪೇ ಉಂಡೆ ಅಂಚನೆ ಆತಂಡು ಅಂಚನೆ ಪೋಯಿರು ಇಜನ ಅರ್ಧೋಡು ಮಾಲೆ ದೆಪ್ಪು ಉಳಿತುಂಡು ಆ ಮಾಲಿನ ಪಾಡ್ನಂಚಿನ ಮಾಲೆ 42 ದಿನ ವೃತ ಮಂತದು ಶಬರಿಮಲೆಗೆ ಪೋತು ದೇವಿಯರ್ನ ಪ್ರಸಾದ ಬತ್ತದು ಅದಕ್ಕೆ ಈ ಮಣ್ಣಿಗೆ ಬತ್ತು ಒಂಜಿ ಬಿಟ್ಟು ಪ್ರಸಾದ ಬತ್ತನ್ನು ಬೋತೀರು
ಅದಕ್ಕೆ ಬತ್ತಿಜರಗಳು ಅವು ಕಾಗಲೇ ಬಿಟ್ಟು ನಿಂಚಿನ ವಿಚಾರ ಅವು ಏನು ಓರಿಕೊಂಡು ಏನು ಸರಂಡ ಅವು ಬೇತೆ ವಿಚಾರ ಅಣ್ಣ ಅಜ್ಜನ ಮಣ್ಣಾಪದ ಮಣ್ಣರ ಅಜ್ಜನ ಶಕ್ತಿನ ಆಯ್ತು ಪದ ಕೊಡ್ತೆ ಎಂಚ ಪಂಪು ನಂಗೆ ತಿಳಿಯೋ ಗೊತ್ತುಂಡು ನಂಬಿಕೆ ಅಂಚೇನೆ ಈ ಮಣ್ಣಗೊಂಜಿ ಮುಕ್ಕೊಂಜಿ ಜಾತ ಪಂಡ ಈ ಮಣ್ಣಗೊಂಜಿ ನಂದಿ ಅಜ್ಜಗ ನಂದಿ ಪಂಪು ನಾವು ಇಜ್ಜಿ ಪಂಪೇರು ಬಸವೇ ಅವು ಕೆಲವು ಪಂಪೇರು ಈಶ್ವರ ದೇವಿಯರಿಗೆ ನಮ್ಮ ಈಶ್ವರ ದೇವಿಯರಿಂದ ಪಂಡ ನಿಜವಾದ ನಮ್ಮ ಮನಸ್ಸನ್ನು ಶುದ್ಧ ಮಾಡ್ತುಂಟು ಅಜ್ಜನ ಮಿತ್ತು ಬಾರ ಪಂಡ ನಮ್ಮ ಅಜ್ಜನೇ ಸುಗಿತ್ತಂಡ ಶಿವದೇವಿಯರು ಪಂಪುನ ಬೇತೆತ್ತು ಅಜ್ಜಿ ಪಂಪುನ ಬೇತೆತ್ತು ಒಂಜಿ ರೂಪಡು ದೈವ ಒಂಜಿ ರೂಪಡು ಶಿವದೇವಿಯರು ಅವ ಅರ್ಥ ಆಪುಣ ಈಗ ಅರ್ಥ ಆವಂದಂಗೆ ಬೀದ ಆಯ್ತು ಮರಲು ಪಾತಿರ್ಪಿ ನೆನ್ಸೊಂಡು ಬೇರು ಅಪ್ಪಾಗ ದೇವೇರಿ ಏತು ರೂಪಟುಳ್ಳೀರು ನಂಗೆ ನಮ್ಮ ತೂತಾನ ನಂಗೆ ಗೊತ್ತುಂಡ ದೈವ ಏತರು ರೂಪಟುಳ್ಳೀರು ನಮ್ಮ ತೂತಾನ ನಮ್ಮ ತೆರಿತಾನ ಇಜ್ಜಿ ಹಿರಿಯಾಗ್ಲು ಪಣ್ಣೇನು ನಮಗೆ ಎಂತ ಆಗ್ಲು ಪಣ್ಣೇನು ಮಾತ್ರ ನಕ್ಕೆ ಎಂತನ ನಮ್ಮೊಂದು ದೈವದ ಆರಾಧನೆ ಮಲ್ಕೊಂಡು ಇತ್ತಂಡ ಹಿರಿಯ ಮಲ್ತನ ಮಾತ್ರ ಆ ಫಲ ನಂಗೆ ತಿಕ್ಕುನ ನಂಕಾದು ಬೂತ ಆರಾಧನೆ ಮಲ್ಪೇರ ಆಪುಂಡ ಹೂವಣ್ಣ ಆಪುಂಡ ಆಪುಜಿ ಅವಾಗ ಹಿರಿಯಾಗ್ಲು ನಮ್ಗೆ ಬೋಡು ಆಗ್ಲು ಕೈ ಬರ್ತದೆ ಬೋದಿತ್ತಲ್ಲ ಅಗ್ಲೊಂದು ಆಶೀರ್ವಾದ ಈ ಮಣ್ಣಿಗೆ ಬೋಡು ಪಂಪು ತೀರ್ಮಾನ ಅಂಚೆ ನಮ್ಮ ಪ್ರಾರ್ಥನೆ ಮಲ್ತೊಂಡು ಅಂಚೆನೆ ಅಂಚೆ ನಂದಿ ಬೋಡು ಪಂಪನ ತೀರ್ಮಾನ ಉಂಟು ಮುಲ್ಪ ಏರ್ಲ ಪಂಡುಜ್ಜೀರು ಏನೊಂಜಿ ಒಂಜಿಗೆ ಬೇಲೆ ಬೋನಿತ್ತೆ ಅಜ್ಜನ ಚಾಕ್ರಿ ಮುಲ್ಪ ಮಲ್ತೊಂದಿತ್ತೆ ಅಜ್ಜಿ ಚಾಕ್ರಿ ಮಲ್ಪಂಜಿ ಬಾಗಿನ ದಿತ್ತು ಕುದಿ ಅಂಜನ ಮಲ್ತೊಂದು ಇಪ್ಪನಾಗ ಅವೇ ಕಂಜಿನ ಅಲ್ಪ ಕೊಂಕಣ್ಣಿರಗಲು ಆಣ್ ಕಂಜಿ ಪಾಡ್ನ ಈಕ ಬೆಲೆಜ್ಜಿ ಪೊಣ್ಣು ಕಂಜಿ ಪಾಡ್ನ ಈಕ ಲಾಭಂಡು ಅಗ್ನ ಪಂಡು ಹೊಂದಿತ್ತೀರು ಅವಾಗ ಹೆಂಗೆ ಈ ಕಂಜಿನ ಮಿತ್ತು ಒಂದು ದಾನು ನಿಮ್ಮಕ್ಕೆ ಬತ್ತನು ಅಜ್ಜನ ಏನು ಬತ್ತೆ ಆರ್ಗಡೆದಲ್ಲ ಪಂಡುಜಿ ಮತ್ತು ಇಲ್ಲ ಜಿಪ್ಪುನಾಗ ರಾತ್ರಿ ದಚ್ಚ ಒಂಜಿ ಅಜ್ಜಗ ಕಂಜಿನ ಕುರೋಡು ಒಂದು ಮನಸ್ಸು ಕಾಂಡು ಮನಸ್ಸಿಗೆ ತೋಜಿನ ಅವ ಏನು ಬಣ್ಣಲ್ಲ ಕಾಪುಂಡ ಇಂದು ಎನ್ನ ಮಣ್ಣ ಇಂದು ಎನ್ನ ಸಂಸಾರನ ಅದು ತಪ್ಪಾಗ ಅಗ್ಲೆಟಕ್ಕೆ ಏನು ಉಂಟೆ ಎಲ್ಲ ತಣ್ಣಿಗೆ ಕುಚ್ಚನೆ ಬರೀರ ಬಲ್ಲೆ ಆಯ ಕಂಜಿ ಗುಣತ್ತೆ ಎಂಕಲ್ಲಿಗೂ ಪದ್ರಾಣ್ಣು ಅಪ್ಪಾಗ ಮಾತನೆಲ್ಲ ಎತ್ತಿಸ್ಕೊಂಡೆ ಕಂಜಿ ಇಂಚ ಕೊಂಡ್ರುಕ ಒಂಜಿ ಇಪ್ಪಡು ಒಂಜಿ ಪೊರ್ಲು ಒಂಜಿ ನಂದಿ ಒಂಜಿ ಬಸ ಬೇಂಡ ಒಂಜಿ ಕಂಜಿ ಒಂದು ಬಾಯಿ ಬರನ್ನು ಇಪ್ಪಡು ಒಂಜಿ ಪೊರ್ಲತ್ತ ಅಪ್ಪ ಕೊಂಡ್ರುಕ ಈ ಮಾತೆ ಸಾಕು ಒಂದು ಕೊಣತ್ತುಂಡು ಇತ್ತ ಮಾತೆಲ್ಲ ಸೂಪೇರು ಎಡ್ಡೇರುಂಡು ಅಂಚನೆ ನಡಿತ ಅಜ್ಜನ ನಡಿಟ್ಟು ನಂದಿ ಪಂಪನು ಉಂಡು ಐನ ಸಂಕ್ರಾಂತಿ ಆಯ್ಕೆ ಐತ ಮಾಲ್ತದು ಅಜ್ಜನ ಕಟ್ಟದಲ್ಲ ಕೊಂಟೇರುಂಡು ಸುತ್ತು ಬರ್ಪದು ಕೊಂಚ ಅಜ್ಜನ ಸೇವೆ ಕೊರದು ಕೊಂಡು ಕಟ್ಟುಬಡಿರುಂಡು ಅಂಚೆ ಈ ಮಣ್ಣ ಈ ಕ್ಷೇತ್ರ ಒಂಜಿ ವಿಶೇಷ ಮಲ್ಲ ವಿಶೇಷ ಅತ್ತನಲ್ಲ ಅಜ್ಜಗೆ ವಿಶೇಷ ಅಂಡ ಅಜ್ಜ ಆಯ್ತು ಕುಲ್ಲುದು ಬರ್ತೇ ಪಂಪುನ ನುಡಿ ಕಟ್ಟಲ ಕೊಡ್ತೆ ಈ ಮಣ್ಣಡು ಮರಣಿ ನೇಮ ಆನಾಗ ಏನಾಯ್ತು ಕುಲ್ಲುದು ಬರ್ತೇ ಪಂಪನ ನುಡಿ ಕಟ್ಟನ್ನು ಕೊಡ್ತೆ ಅವು ಅಂದಾತ ಪಂಪನ ದೇವರಿಗೆ ಮಾತ್ರ ಗೊತ್ತು ನಂಗೆ ಅವು ಸಸಾರನೆ ಅಜ್ಜದಾಯ್ತಾಯ್ತು ಕುಲ್ಲುದು ಬರ್ಪಣ ಅಂದ್ರೆ ಅಪ್ಪ ಅವು ಅಜ್ಜಾಗಲ್ಲ ದೇವರಿಗಳ ಬಿಡ್ನ ಅಂತ ನಿಶ್ಚಯ ಅಂಚೆನೆ ನಾನ ದುಂಬು ನೆಕ್ಕು ದುಂಬುಲ ಬತ್ತನ ಸಂಸಾರ ಇನಿ ವಾವೇ ಒಂಜಿ ಕಷ್ಟ ಮದ್ಮೆ ವಿಚಾರ ಪಂಡು ಉಂಡಿರು ಮದ್ಮೆ ಆವಡು ಅತ್ತನಾಂಡ ಒಬ್ಬೇ ಒಂಜಿ ಕಷ್ಟ ಬತ್ತನ ಸಂಸಾರ ಅಗಲ ಕಷ್ಟ ಪೂರ ಇನ್ನು ಇಡಗೆ ಬತ್ತ ಕೈ ಮುಗಿದು ಮಣ್ಣಾಪದ ಮಣ್ಣಿಗೆ ಬತ್ತ ಕೈ ಮುಗಿದು ಅಗಲು ಪೂಡುಂದ ಅಜ್ಜಿ ಅಗಲು ಇತ್ತನೇ ಇಲ್ಲ ಅಲ್ಲಿ ಮಣ್ಣಾಪದ ಪೂಜಾರ ಪಂಡದು ಬತ್ತನ ಕಷ್ಟನು ಅಜ್ಜೆ ಮಾಯ ಮನ್ಪೋಡು ನೆನೆತ್ತಿನ ಕಾರ್ಯ ಒದಕದು ಕೊರ್ಲ ಅಜ್ಜ ಮಣ್ಣಾಪದ ಅಜ್ಜ ಪೂಜಾರ ಪಂಡೇರ್ನಾಂಡ ಒದಕದು ಕೊಡ್ತಿಲ್ಲ ಪಂಡಿ ಬೇಲೆಲ್ಲ ಮಂತು ಕೊಡ್ತದೆ ಅಂಚಿನಾಗ್ಲಿತ್ತು ಸಂಸಾರ ಈ ಮಣ್ಣು ಗೊತ್ತಿರು ಅಂಚೆ ಮುಲ್ಪ ಬುಕ್ಕೊಂಜಿ ವಿಶೇಷ ಸಾಯ್ತ ಬಂಡ ಅಂಚ ಕಠಿಣ ಮೂಡು ತಲ ಪ್ರಶ್ನೆ ಪುರ ಆವಡುಂದಾಂಡು ಆಂಡು ಪೊರ್ಲುದ ಕಟ್ಟೆಲ ಆಂಡು ಲಕ್ಷ್ಮೀನಾರಾಯಣ ದೇವಿಯರ್ನ ಮಣ್ಣು ಗಜ್ಜೆ ಬತ್ತನಂಚಿನ ಸತ್ಯನಿ ಅಂಡ ಲಕ್ಷ್ಮೀನಾರಾಯಣ ದೇವಿಯರ್ನ ಮಣ್ಣುಗೆ ಬರೋದಿತ್ತಿನ ಅಜ್ಜ ಕಾರಣ ಬೋಡು ಒಂಜಿ ದೈವ ಬರೋದಿತ್ತಿನ ಕಾರಣ ಬೋಡ್ಚ ಒರಿಯ ಕಷ್ಟ ಬತ್ತನೇ ದೈವ ಬರ್ಪನತಿ ಇತ್ತ ನಂಗೆ ಕಷ್ಟ ಬತ್ತನ ಅಪ್ಪೆಗೆ ಗೋಚರ ಹಾಪುನು ಇಜ್ಜನ ಅಪ್ಪೆ ಮರ್ದು ಮನ್ಪೋಲ ಇಜ್ಜಿ ಅಂಚೆನೆ ಮಣ್ಣಾಪದ ಮಣ್ಣಗೆ ದಾಯ್ತನ ಕಷ್ಟ ಬತ್ತನ ಮಾತ್ರ ಕುತ್ತಾರದ ಅಜ್ಜನಲ್ಲಿ ಪೋಡತ್ತಂದೆ ಒಕ್ಕಡಲೆ ಪೇರ್ ಕಾರಣ ಉಂಡ ಇಜ್ಜಿ ಅಬ್ಬಗದ ಲಕ್ಷ್ಮೀನಾರಾಯಣ ದೇವಿಯರ್ನ ಮಣ್ಣಡು ಬಡ ಸಂಸಾರ ಬೆಂದೋದಿತ್ತನಲ್ಲ ಆಗ್ಲೂ ಸಂಸಾರ ಆರು ನೂಲು ಪಾಡಂಜ ಸಂಸಾರ ಮುಗ್ಲಿಗೆ ಕೊರ್ಪುನಂಚಿನ ಬೇಲದ ಪುರ್ತುಡು ಅದನ್ನ ರಾತ್ರಿ ಬಗೆಲ್ಲ ಕೊರ್ಪುನ ಕುಚ್ಚನೆ ಅಬ್ಬಗದ ಕಾಲಂಚ ಇತ್ತು ಅవి ಪಣ್ಣೆನ್ನು ಮನ್ಪೋಡು ಕಾರ್ ದಿಕ್ಕಲನ್ನು ದಿಕ್ಕೋಡು ಕೈ ದಿಕ್ಕಲನ್ನು ದಿಕ್ಕೋಡು ಅಂಚಿನ ಕಾಲ ಅಪ್ಪಗ ದಾಯ ಕಷ್ಟಡು ಅಜ್ಜನ ಇತ್ತಿರು ಪಂಪನ ವಿಚಾರ ಇತ್ತಂಡ ಕಿದನಿಲ್ಕೆ ಕೈ ಕಂಜಿ ಇತ್ತಂಡ ಇತ್ತಾಗೆ ಇತ್ತನಂಚಿನ ಪುರ್ತುಡು ದಿನಟು ಒಂಜಿ ಕಾಲೇ ಒಂದಿತ್ತ ಅಪ್ಪಗ ಈ ಪುರ್ತು ಅಪ್ಪಗದ ಇತ್ತದ ವಾತಾವರಣ ಬೇತೆ ಅಪ್ಪಗದ ವಾತಾವರಣ ಬೇತೆ ಇತ್ತದ ಸಾವಿರ ಗಟ್ಟಲೆ ಇಲ್ಲ ಆತಂಡು ಅಪ್ಪಗ ಇಲ್ಲು ಪಂಪನ ಪುರ ಕಾಡು ಗುಡ್ಡ ಇತ್ತನ ಪಿಲಿ ಇತ್ತನಿಗೆ ಇಪ್ಪ ಚಾಮುಂಡೇಶ್ವರಿ ಗುಡಿ ತಲ್ಪ ಪಿಲಿ ಇತ್ತನಿಗೆ ಅಪ್ಪಗ ಪಿಲಿಗೊಂಡ ಅದು ದಾಯ್ತಾಂಡು ಅದು ಮಣ್ಣಗೆ ದೋಸನ ಪಂಪನ ತೆರಿಯ ಅಂತ ದಿನಟೊಂಜಿ ಕೈ ಕಂಜಿ ಕಾಲೇ ಒಂದು ಇಪ್ಪನಂಚಿನ ಪುರ್ತರು ಹಿರಿಯರು ಪುನಃ ಐತ ಮುಗಿಯರ ಪಂಡ ಪುನಃ ಇತ್ತರಿಗೆ ಆರು ಚಾಕರಿ ಪುರ ಮಲ್ತು ಇತ್ತೀರು ಅವಾಗ ದಿನ ಕಿದೇಟು ಬಿಡ್ಪುನ ಕೈ ಕಂಜಿ ದಿನ ಕಾಲೇ ಒಂದಿಲ್ಲ ದಾನೆಂಚ ಕಾಲೇ ಪುನವು
ಬುಡ್ನೇನು ಪೂರ ದೇವ್ರೊಂದು ಬರೋಡು ದಿನವಲ್ಲ ಕುಚ್ಚನ ಅರೆ ಕೊಂಚ ಮನಸ್ಸಿಗೆ ಬೇಜಾರಂಡು ನೆಕ್ಕು ಒಂಜಿ ಸಾಧ್ಯ ಅವಡು ಏರಡ ಪನೋಡು ಎನ್ನ ಕಷ್ಟವನ್ನು ಮಾಡಿದ ಆಲೋಚನೆ ಮಾಡ್ತೀರು ಆಲೋಚನೆ ಮಲ್ಪನಾಗ ಐಕಲ ಒಂಜಿ ಹಿರಿಯಾಕಲ ಆಶೀರ್ವಾದ ಬೋಡು ಅಗ್ಲು ಮಲ್ತನ ಧರ್ಮ ಮಣ್ಣಡು ಉಂಡು ನಾವಡು ಅಗ್ಲು ಮಲ್ತನ ಧರ್ಮಕ್ಕೆ ಅಜ್ಜೆ ಬರೋಡು ಅಗ್ಲ ಭಕ್ತಿಗೆ ಬರೋಡು ಅಗ್ಲ ನಂಬಿಕೆಗೆ ಬರೋಡು ಅಡೆಗೆ ಬರ್ಪೇನ ನಮ್ಮ ಒಂಜಿ ಏನು ಇನ್ನು ಎನ್ನ ಇಲ್ಲಲ್ಲ ಅಜ್ಜೆ ನಂಬೆ ಬಂಡದು ಏನು ಪೂತ ಆಡಂಬರ ಮಲ್ತನ ಅಜ್ಜೆ ಬರ್ಪೇನ ಬರ್ಬುಜಿ ಅಪ್ಪ ನಮ್ಮ ಉಡಾಲ್ದ ಭಕ್ತಿ ಕ್ಲೀನ್ ಬೋಡು ಉಡಾಲ್ದ ಭಕ್ತಿ ಬೋಡು ನಮ್ಮ ಬಂಗ ಬತ್ತದ ಬೆಗರ್ದ ನೀರು ಭೂಮಿಗೆ ಅರಿಂಡ ಭೂಮಿ ಅಪ್ಪೆ ನಂಗೆ ಕಾನೂರ ಕೊರ್ಪಲ್ಗ ಪಂಪನ ಖಂಡಿತ ಅಂಚೆನೆ ಮುಗ್ಲು ಬಂಗ ಬತ್ತೇರು ಕನ್ನಡ ದುಃಖ ಪಡೊಂಡೀರು ಬೇಲೆ ಮಲ್ಪನಾಗ ನೀರಿಯರಾಪುಜಿ ನೀರಿಯರಾಪುಂಡ ನೀರಿಯರ್ನ ಕತ್ತಲೆಗೆ ಸಂಬಳ ಸಿಗ ಅಪಗ ಸಂಬಳ ಇಜ್ಜಾಂಡು ಲೆಕ್ಕದೈತ ಅಂಡ ಬೆಂದನೆಗೆ ಪುಟ್ಟನ ಜನ್ಮಗು ಸೈನೆಟ ಒಂಜಿ ಪುದರ್ ಬರಂದ್ಲೆ ಕಾಪುನಂಚಿನ ದೈವ ಇತ್ತನಂಡ ವಜ್ಜೆ ಪಂಪನ ತರಿಕೆ ಗೋಚರ ಪೂಡು ಬತ್ತನ ಕಷ್ಟನು ಪರಿಹಾರ ಮಲ್ತು ಕೊರ ಐಕುನಿ ಮರ್ದು ಪಂಪ ಕೊರ್ಪುನ ಇತ್ತನಂಡ ಅವು ಅಜ್ಜಿ ಅಪ್ಪಗ ಅಜ್ಜನ ಪುದರ್ ಪಂಡದು ಒಂಜಿ ಕಲ್ಲು ಬಾಡ್ದು ನಂಬುನಂಡ ಶಕ್ತಿಲ್ನ ಪುರ್ಲುಲ್ನ ಸಂಸಾರನ ತಾಂಗುಣವಿನ ಪಂಪನ ಗೋಚರ ಬತ್ತನ ಐನ ಏರು ಕೊರಿಯರು ದೇವರು ಕೊರಿಯರು ದೇವರಿಗೆ ಬಿಡಿಯಾರಪ್ಪಂಡ ದೇವರಿಗೆ ಭಕ್ತೇನೆ ಆಗ್ಲಿ 100 ಪಾಠ ಸಂಸಾರ ನತ್ತು ಆಗ್ಲಿನ ದೂರ ನತ್ತು ಆಗ್ಲಿನ ಎಲ್ಲಿ ಮಲ್ಪನತ್ತು ಅಂಡ ಸಂಸಾರ ಏರೇ ಅವಾಡು ಅಯ್ಯ ಬೆನ್ಪುಣೆ ಬಂಡ ఆయన ಕೀಲು ಮಲ್ಪಿರು ಸಂಸಾರ ಏರೇ ಅವಾಡು ಅಯ್ಯ ಬೇಲೆ ತಂಡ ಕೀಲೆ ಐದು ಆಯ್ತಗಳ ಬಿಡ್ಚಿ ಅಯ್ಯ ಪಣ್ಣ ಬೇಲೆನ ಮಲ್ಪುಡಿ ಅಂಚಾದಿ ಪುನಗ ದೇವರ ಮಣ್ಣಿಗೆ ಬರ್ಪಣ ಯೋಗ ಅಜ್ಜಾಗಿತ್ತು ಲಕ್ಷ್ಮೀನಾರಾಯಣ ದೇವರ ಮಣ್ಣಿಗೆ ಬರ್ಪಣ ಯೋಗ ಅಜ್ಜಾಗಿತ್ತು ಆರ್ನ ಪೊರ್ಲು ಒಂಜಿ ಬಿಟ್ಟು ಕರಿಗಂದ ಪತ್ತನೊಂಜಿ ಭಾಗ್ಯ ನಂಕಿತ್ತು ಈ ಕಾಲ ಕಣಗ ಪತ್ತಪ್ಪೆ ಜೋಕ್ಲೀನು ದ್ವೇ ಮಣ್ಣಿಗೆ ಬರ್ಪಾದು ಒಂಜಿ ಬಿಟ್ಟು ಕರಿಗಂದಲ ಅಜ್ಜೆ ಕೊರ್ಪನ ನುಡಿ ಕಟ್ಟಲ ಅವು ಅಯ್ಯ ಪತ್ತದ ಕೊರ್ಪೇನೋ ಪತ್ತಂದೆ ಕೊರ್ಪನ ಕೊಂಟು ಸ್ವಾಮಿ ಪರಮಾತ್ಮ ಮಾತಾಡ್ತಾರೆ ನೆಂಚುಂಚಾರ ಐತೆ ಏನು ನಮ್ಮೈತೆ ఆయన ಅಜ್ಜನ ಸೇವೆ ನಮ್ಮ ಮಲ್ತುನಿತ್ತಲ್ಲ ఆయన ನರ್ತನ ಸೇವೆ ನಂಗೆ ಮಲ್ಪೇರ ಅಪ್ಪುಜಿ ಅವು ಮಲ್ಪನ ಸಂಸಾರನೇ ಮಲ್ಪೋಡು ಆಗ್ಲಿ ಇಂಚೆ ಮಲ್ಪೇರು ನಂಗೆ ಗೊತ್ತುಂಡ ಆಗ್ಲು ಮಲ್ಪನ ಬೇಲೆ ನಂಗೆ ಮಲ್ಪೇರ ಹಾಪುಂಡ ಅಪ್ಪುಜಿ ಈರ್ನ ಬೇಲೆ ಇಂಕ ಮಲ್ಪೇರ ಹಾಪುಂಡ ಎನ್ನ ಬೇಲೆ ಈರೆಗೆ ಮಲ್ಪೇರ ಹಾಪುಂಡು ಮನಸ್ಸು ಶುದ್ಧ ಇತ್ತನ ಮಲ್ಪೊಳಿ ದಾಲಜನ ಒಂಜಿ ಊಟ ಕಡ್ಡಿ ಪೋತು ಪೋತಾವಳಿ ಅಂಡ ಈರ್ನ ಬೇಲೆ ಮಲ್ಪೇರ ಇಂಕ ಅಪ್ಪುಜಿ ಅಂಚಾದಿ ಪುನಗ ಮಣ್ಣು ಕೊಂಜಿ ಪೊರ್ಲು ಎತ್ತುಕೊಂಜಿನ ಮಣ್ಣಾಪದ ಅಜ್ಜೆ ಪಂಪುನ ಲೆಕ್ಕಾಚಾರಡು ಇನಿ 10 ಸಂಸಾರ ಅಪಘಾತ ಕಾಲ ಒಂಜಿ 10 ವರ್ಷಕ್ಕೆ ದುಂಬು 10 ವರ್ಷ 4 ವರ್ಷಕ್ಕೆ ದುಂಬು ಮುಲ್ಪ ಆಗೇಲು ಎನ್ನ ಎಂಕು ಗೊತ್ತಿತ್ತ ಲೆಕ್ಕನೆ ಮುಲ್ಪ ಆಗೇಲು ಮಂಡ ಹೆಚ್ಚಿನ ಅಂಶ ಅಂಡ 7 ಎಣ್ಮ 4 ಆಜಿ ಈಚೆ ಬರೋಂದಿತ್ತ ಫಸ್ಟ್ ತಾಲ ಪ್ರಶ್ನೆ ಆಯಿರೋ ದುಂಬು ಉಪದಗ್ಲಿ ಪೂರ ಸೇರುಂಟು ಪಿದಾಯ ತಗಲಿ ಏರು ಬರೋಂದಿಜ್ಜಂಡು ಒಂಜಿ 2 ದಿನ ನೀವು ಬರೋಂದಿತ್ತೇರು ಅಂಚನೆ ಅದ ಅಂಚನೆ ಇತ್ತುಂಡು ಲಾಸ್ಟ್ಗೆ ಕಠಿಣ ನೋಡು ಅಜ್ಜಿ ನುಡಿ ಕಟ್ಟು ಕೊರಿ ಐಕೊಂಜಿ ಅದನ್ನೊಂಜಿ ಸೆಟ್ರು ಇತ್ತೇರು ಫಸ್ಟ್ಗೆ ಇರಿತನ ತಮ್ಮಣ್ಣ ರೈನ 6 ಫಸ್ಟ್ ತಮ್ಮಣ್ಣ ರೈ ಅನ್ನೋದು ಇತ್ತೇರು ಫಸ್ಟ್ಗೆ ಏನು ಆರ್ಲ 2 ಜನ ಇತ್ತು ನಮ್ಮಪ್ಪ ಪಾಪ ಅವರ ಪಾತ್ರ ಒಂಜಿ ಕಮಿಟಿ ಮಲ್ಪುಗ ಕಮಿಟಿ ಮಾಲ್ತನ ಇಡಗ ಜನ ಬರ್ಪುಂಡು ಅವಡೊಂದು 10 ರೂಪಾಯಿ ಒರಿಪುಂಡು ಒರಿಂದ ಮಣ್ಣು ಕ್ಷೇತ್ರಕ್ಕೆ ಎಡ್ಡೆ ಹಾಕೊಂಡು 10 ಜನ ಬತ್ತನೇ ಹೋಗಿ ಪುರ್ಲು ಪೂರ ಪಾತಿರ್ದು 5 ರೂಪಾಯಿ ಕಮಿಟಿ ಮಾಲ್ತಾನ ಕಮಿಟಿ ಮಾಲ್ತದ್ದು ಕಮಿಟಿ ಅಂಡ ಬುಕ್ಕ ದಾನ್ನ ಪುರ ಅದು ಒಂದು ಅದು ಹೋಂಡು 5 ರೂಪಾಯಿ ಕೊರೋನಾ ಬತ್ತಂಡು ನೇಮ ಉಂಟು ಪುರ ಅಂಡು 5 ರೂಪಾಯಿ ಪುರ ನಮ್ಮ ಕಮಿಟಿ ಮಾಲ್ತ ಐಟು ಗೌರವ ಅಧ್ಯಕ್ಷ ಆಯ್ತು ನುಲಿಯಲು ರವೀಂದ್ರ ಶೆಟ್ಟಿ ಅವರು ಗೌರವ ಅಧ್ಯಕ್ಷರು ಈ ನೇಮದ ಪರವಾದ ಕ್ಷೇತ್ರದ ಪರವಾದ 5 ರೂಪಾಯಿ ಪುರ ಆಂಡು ನೇಮ ಆಂಡು ಅದಕ್ಕೆ ಒಂದು ಅಗೇಲು ಇತ್ತ ಈ ಪ್ರತಿಷ್ಠೆ ಆಯ್ನದ ಬುಕ್ಕ ಅಗೇಲು 15 20 25 30 35 50 ಎಣ್ಮ ಅಗೇಲ್ತು ಅಡೆಮುಟ್ಟ ಪೋತುಂಡು 50 ಅಗೇಲ್ತು ಅಡೆಮುಟ್ಟ ಪೋತುಂಡು ಅವಾಗ ನಮ್ಮ ಮಲ್ಪುನ ನಮ್ಮ ಬಿಂದನೆಗೆ ಅಜ್ಜೆ ಪೊರ್ಲು ಕೊರ್ಪುನತ್ತು ಪೊರ್ಲು ಕೊರ್ಪೇರು ಕೊರ್ಪು ಜೇರ್ನಿಜ್ಜಿ ಅಂಡ ಅಜ್ಜನ ಶಕ್ತಿ ಬರೋನು ಇತ್ತನಂಡ ನಮ್ಮ ಪೊರ್ಲು ಬೇನೋಡು ಅಪ್ಪಗ ಮುಳಿತ್ತನ ಜವನೇರು ಪ್ರಾಯದಾಗ್ಲಿ ಬೆನ್ಪೇರು ಪಂಪನ ಲೆಕ್ಕಾಚಾರ ಅಜ್ಜನ ಇಟ್ಟುಂಡು ನಾನು ದುಂಬುಗ್ಲ ಆಗ್ಲೇಗಲ ಅಂಚನೆ ಬತ್ತನಗಲ ಅಂಚನೆ ಇನಿ ಬತ್ತನಗ ನಂಗೆ ಮುಲ್ಪದ ವಿಶೇಷ ದಾಲ ತೋಜಿಜಿ ನಮ್ಮ ಇಲ್ಲಿತ ನಂಗೆ ಇಲ್ಲ ತೊಲೆ ಇದಾಯ್ತು ನಂಗೆ ಗೊತ್ತಾಗ ಪಿದಾಯದಾಗಲೇ ಗೊತ್ತಾಗ ಆ ಮಣ್ಣಿಗೆ ಬೋಂಡ ಇಂಚುಂಡು ಆ ಮಣ್ಣು ಕಲದಾಯ್ತಾ ವಿಶೇಷತೆ ಆಯ್ತುಂಡು ಅಂದ್ ಬಣ್ಣದ ಬತ್ತನಗಲು ಪನ್ಪೇರು ನೆತ್ತಲು ಅವು ಪೊಗ್ಗುನಾಗ ಪನ್ಪೇರು ಎಂಕ ಆಡೆ ಮಾರ್ಗಡು ಪೋನಾಗ ನಮ್ಮೈತ ಒಂಜಿ ಕ್ಷೇತ್ರನ ದೂರ್ನತ್ತು ಬುಕ್ಕೊಂಜಿ ಕ್ಷೇತ್ರ ಪೋದು ಈಡೆ ಬಣ್ಣಾಗ ಅಗ್ಲು ಪನ್ಪೇರು ಅಂಗಲ ಆಡೆ ಪೋದು ಬತ್ತ ಈಡೆಗೆ ಬತ್ತದು ಒಂಜಿ ಬಜ್ಜ ಮಣ್ಣಾಪದ ಕಲಕ್ ಜಪ್ಪುನಾಗ ಎಂಕಲೆ ಮೇಲೆ ಒಂಜಿ ಜುಮ್ಮ ಪನ್ಪುನು ಅವಾಗ ಮೂಲು ನಮ್ಮ ಮುಲ್ಪ ಅಜ್ಜನೊಂದು ವಿಶೇಷದಾಯ್ತ ಬಂಡ ಮುಲ್ಪ ಒಂಜಿ ಪ್ರಸಾದ ಕೊರನಾಗ ಮುಲ್ಪ ಒಂಜಿ ಬಲ್ಯ ಬಲಿಮೆ ಯಂತ್ರ ಮಂತ್ರ ಮುಲ್ಪ ದಾಲಜ್ಜಿ
ಓವು ಇತ್ತನ ರಡ್ಡು ಪಾತ್ಯಾರ ಪುತ್ತಾರ್ದ ಪುದಾರ ಬಣ್ಣದ ಒಂಜಿ ಬಿಟ್ಟು ಕರಿಕಂದದ್ದು ಎತ್ತು ಕೊರ್ಪುಣ ಬೇಲೆ ಮಲ್ಪನ ಆರಿಗೆ ಆರ್ನ ಬೇಲೆ ನಮ್ಮ ಮಲ್ಪನಾಗೆ ಆರ್ನ ಬೇಲೆ ನಮ್ಮ ಮಲ್ಪನಾಗ ನಮ್ಮ ಶುದ್ಧ ಮನಸ್ಸು ದೀಡಂತು ದೇವರು ಕೊಡ್ತಾರೆ ಕಣ್ಣು ಐನು ಸೋಕುಡು ತೂತು ಬತ್ತಿ ಸಂಸಾರನು ಅಜ್ಜ ನಡೆಗೆ ಬಿನ್ನೇರು ಬರ್ಪುಣ ಬಿನ್ನೇರು ಬಣ್ಣಕ್ಕೆ ಮೂಲ ಏರು ಎಡ್ಡಿಡ್ಬಿಡು ನಮ್ಮನೆ ಎಡ್ಡಿಡ್ಬಿಡು ಅದೇ ಅವಾಗ ಆ ಪೊರ್ಲನ್ನು ತೂಪುನಂಚಿನ ಭಾಗ್ಯ ಅಜ್ಜೆ ಇತ್ತು ಕೊರನಾಗ ಐ ನಾನಾ ಅಜ್ಜೆ ನಂಗೆ ಒರಿಪಾದ ಕೊರೋಡು ಮೂಲಿತ್ತಿನ ಸಂಸಾರ ಬೆಳಗಾದ ಕೊರೋಡು ಬತ್ತಿ ಸಂಸಾರ ಮಾನಾದ ಕೊರೋಡು ಮಾಡ್ತಾ ಏನು ಅಜ್ಜದ ಕೈ ಮುಗಿದು ಪ್ರಾರ್ಥನೆ ಮಾಡ್ತಾನೆ ಈಟನ್ನ ಎಂಟು ಗೊತ್ತಿತ್ತು ನಂಗೆ ವಿಚಾರ ನನ್ನ ವಿಶೇಷವಾದ ಈ ಒಂಜಿ ಕ್ಷೇತ್ರಗ್ ಅದೇ ವಿಶೇಷ ಸೇವೆಲು ಪುರ ನಡಪ ಅದೇ ಅಂಚಿತ್ನ ಒಂಜಿ ಪಟ್ಟ ಪರಕೆದ ಸೇವೆ ಅದೇ ಇಂಚಿತ್ನ ವಾವ ರೀತಿಯ ಸೇವೆ ಪುರ ಮೂಲ ನಡಪುಂಡು ಬೊಕ ವಾವ ರೀತಿಯ ವಿಶೇಷ ಪಟ್ಟ ಪರಕೆ ಪುರ ಈ ಜಾಗೆ ಮಣ್ಣಿಗೆ ಬರ್ಪುಂಡು ವಿಶೇಷ ಒಂಜಿ ಪಟ್ಟ ಪರಕೆ ಬಂದ ಒಂಜಿ ಅಜ್ಜಾಗ ನರ್ತನ ಸೇವೆ ಆ ನರ್ತನ ಸೇವೆಗೆ ಖರ್ಚು ಜಾಸ್ತಿ ಅಂಡ ಅಗ್ನ ಕಷ್ಟ ಅಜ್ಜೆ ಅಗ್ಲು ಪಂಡಿಂಚಿ ಬೇಲೆ ಅಜ್ಜೆ ಬೆನ್ನಾಗ ಅಜ್ಜಾಗ ಸಂಬಳ ಕೊರೋಡಚ್ಚಿ ಇಜ್ಜನ ಅಜ್ಜೆ ಬಿಡುಪೇನ ಬುಡೈ ಅಂಡ ಆಡಂಬರದ ಸೇವೆ ಬೋರ್ಡು ಕೊಂಡು ಅಜ್ಜೆಕೇನಾಯಿ ಭಕ್ತಿಜ ಸೇವೆ ಕೊರ್ಲ ಯಾರು ಉಂಟು ಅದೇ ಅರ್ನ ಒಪ್ಪಿಗೆ ಅಂಜನೆ ಒಂಜಿ ನರ್ತನ ಸೇವೆ ಮಲ್ಲ ಸೇವೆ ಬಂಡ ಅಜ್ಜಾಗ ಅವು ಮೋಡ್ಲ ಬತ್ತನು ಮುನ್ನೋಡ್ಲ ಬತ್ತುಂಡು ಈ ಒಡ್ಲ ಒಂಜಿ ಬುಕ್ಕಿಂಗ್ ಆತನ ಮನ್ಪೇರು ಅವು ಅಜ್ಜಾಗ ಬಿಡ್ ನಾವು ಅಂಡ ತೂಪುನ ಭಾಗ್ಯ ನಂಗೆ ಉಂಡು ದೇವರ ಕನ್ನಡು ಕೊಡ್ತೇರು ಐನು ತೂಪುನ ಭಾಗ್ಯ ನಂಗೆ ಈ ಮಣ್ಣಡು ಒದಗದ ಅಜ್ಜೆ ಕೊಡ್ಪೇರು ಆರು ಒದಗದ ಕೊರ್ನಾಗ ನಮ್ಮ ಲಂಚನೆ ಬೇ ನೋಡು ಬಂದು ನಮ್ಮ ಏನು ಪಂಡು ಅವಾಗ ಸೇವೆಟ್ ಒಂಜಿ ನರ್ತನ ಸೇವೆ ಬುಕ್ಕೊಂಜಿ ಬುಕ್ಕದ ಸೇವೆ ದಾಯ್ತ ಬಂಡ ದಾಯ್ತಲ್ಲ ಇಂಚ ಮಲ್ಲ ಮಲ್ಲ ಸೇವೆ ಈ ಮಣ್ಣಡು ಇಜ್ಜಿ ಮುಲ್ಪದ ವಿಶೇಷ ದಾಯ್ತ ಬಂಡ ಅಜ್ಜೆ ಕಟ್ಟದು ಅಜ್ಜೆ ಲಕ್ಕದ ಬಣ್ಣಾಗ ಅಜ್ಜೆ ಸುರೂಕು ಅಜ್ಜನ ನೋಡಿ ಕಟ್ಟದಾಯ್ತ ಬಂಡ ಮುಲ್ಪ ಏರು ಬತ್ತದ ಇಂಚಿನ ಕೇಂದ್ರ ನಿಗಲಿ ಬಾಯಿ ಬಿಡುದು ಕೇಂದ್ರ ಬಲ್ಲಿ ಕುರ್ಲಿಂದ ಎತ್ತು ನೋಡಿ ಅಗಲ ಕಡಿದು ಎಂಚಿನ ಬೋಡು ಐನು ಏನು ಪಡೆ ಉಂಟು ಬೇಲೆ ಏನು ಮಲ್ಪನಾಗೆ ನಿಗಲಿ ಕೇಂದ್ರ ಬಲ್ಲಿ ಅವು ಸುರೂತ ನೋಡಿ ಕಟ್ಟ ಅಜ್ಜನ ಮುಲ್ಪದ ಅಂಚೇನೆ ಕುತ್ತಾರ್ದ ಮಣ್ಣೆಲ್ಲ ದಾಲ ಪೊರ್ಲು ಬಂದ್ಪುಣ ಇಂಕ ದಾಲ ಅಜ್ಜಿ ಈ ಮಣ್ಣೆಲ್ಲ ಇಂಚಿನೆಲ್ಲ ಆಯರ ಬಲ್ಲಿ ಬಂದು ಅಜ್ಜನವೇ ನೋಡಿ ಕಟ್ಟ ಅಂದ್ರೆ ದಾಲ ಪ್ರಶ್ನೆ ಎಲ್ಲ ಅಂಚನೆ ತೋಜಿನ ಮುಲ್ಪ ಈಗೆಲ್ಲ ಮೂರ್ತಿ ಮಂತ ಕೊರ್ಪೆ ಪಣದಿತ್ತೀರು ಅವಲ ಬಲ್ಲಿನಾಥ ಎಲ್ಲ ಗೋಪುರ ಮಂತ ಕೊರ್ಪೆ ಪಣದಿತ್ತೀರು ಅವಲ ಬಲ್ಲಿನಾಥ ಅಂಚೆ ನಂಗೆ ಖುಷಿ ಬತ್ತಲೆಗೆ ಮಲ್ಪೇರ ಓಲ ಆಪುಜಿ ಕೆಲವು ಮಣ್ಣಡ ಆಪುಂಡು ಅವು ಅಗ್ಲಗ್ಲಂದು ನಮ್ಮ ಇನ್ನು ಪನಿ ಅಟಿಂಚಿ ಅಜ್ಜಗೆ ಎಂಚಬೋಡು ಅಂಚ ಅಜ್ಜಗೆ ದಾಲ ಬೋಡ್ತಿಂದಲ್ಲ ಅಜ್ಜೆ ಕಾಲಿ ಮರ ತಡಿಟ್ಟು ಕುಲ್ಲುದು ಒಂಜಿ ಒಂಜಿ ಬುಲೆ ಕೊರ್ಪುಂಚಿನ ದೈವ ಅಯ್ಯ ರಾತ್ರಿ ಬಗೆಲ್ ಚಂಡಿ ಬಗೆಲ್ ಉಳುಂಗೊಂದು ಇಪ್ಪು ಮರಿಯಲೊಟ್ಟು ಬುದಲೊಂದು ಇಪ್ಪು ಅಂಡ ಮುಲ್ಪ ಅಂಚತ್ತು ಮುಲ್ಪಲ ಅಂಚನಿತ್ತು ಅಂಡ ಎನ್ನ ನಿತ್ತು ಮುಲ್ಪ ತಲ ಪ್ರಶ್ನೆ ಇಟ್ಟು ಐಕೊಂಜಿ ಮಾಡಾವಡು ಬಂಡೆ ಐಕೆ ಆರು ಬಂಡೆ ರೀತಿದಾನೆ ಆತುಂದಾಪು ನಾನು ಐಕೆ ಏನು ಬಂಡೆ ಹೆಂಗೆ ತುಂದಾಪುನ 10 ಜನ ಬಣ್ಣ ಕೊಂಚ ನಂದ ದೀಪ ಪೊತ್ತಾವಡಲು ಪೊತ್ತಾವನ್ನೇ ನಂಗೆ ಆಗಿಲ್ಲ ಬಾಡೆ ರಾಪು ಜಜ್ಜಾಗ ಕುತ್ತಾರ್ದ ವಿಶೇಷತೆ ಬೇತೆ ಅಲ್ಪದ ಲೆಕ್ಕ ನಂಗೆ ಮೂಲ ಪತ್ಯ ರಾಪುಜಿ ಅವಾಗ ಐಕೊಂಜಿ ನಂದ ದೀಪ ಪೊತ್ತಾವಂದ್ರೆ ನಂಗೆ ಆಗಿಲ್ಲ ಕೊರಿಯ ರಾಪುಂಡ ಆಪುಜಿ ಐಕೆ ಆರು ಬಂಡೆ ರಾಂಡಪ್ಪ ಇರು ಮಲ್ಪಲೆ ಕಾಂಡು ತೂಕವಣದು ಪಿರ ಕವಡೆ ಬಡ್ತು ಇರು ಹಾವು ಬಂಡಿರು ಐನು ಪರ್ಮನೆಂಟ್ ಮನ್ಪೊಡ್ಚಿ ತಾತ್ಕಾಲಿಕವಾಗಿ ಮನ್ಪಲಿ ಅಂಚೆ ದಿಪ್ಪನ ಜೀರ್ಣ ಮಾಡೋಂಜಿ ಮಲ್ತದ ಅವು ಪರ ಉರ್ದಾಗ್ಲು ಕೊಡ್ತಾನ ಬತ್ತನಾಗ್ಲು ಸೇವೆ ಕೊಡ್ತಾನ ಅಗ್ನಲ್ಲಿ ಕೊಡು ಅಂಚಿನ ಪಟ್ಟ ಬರಕ್ಕೆ ದಾಯ್ತನ ಪಂಡೊಂಡೇನ ನಾಲ್ನ ಮುಲ್ಪ ಬೇಲೆ ಪುರ ಆಯರುಂಡು ಅವು ಇಂಚಿನ ಬೇಲೆ ಆಯರುಂಡು ಬಣ್ಣದ ಅಜ್ಜ ಗೋಚಾರ ಉಂಡು ನಮ್ಮ ಬಾಯಿ ಉಡ್ದು ಪನಿಯರಿಜ್ಜಿ ಅಂಚೆ ಇಂಚಿನ ಬೇಲೆ ಆವಡು ಇಂಚಿನ ಸೇವೆ ಆವಡು ಬತ್ತನ ಭಕ್ತರ ಅಗ್ನ ಬೈಟಿ ಕೇಂದ್ರ ಇಂಚಿನ ಬೇಲೆ ಉಂಡು ಬಂದ್ರೆ ನಮ್ಮ ಪನೋಳಿ ಐನು ನಮ್ಮ ಪನೋಳಿ ಆತಿ ಅಪ್ಪ ಇಂಚಿನ ಬೇಲೆ ಉಂಡು ಬಂದಾಗಲೇ ಮನವರಿಕೆ ಆಪು ಅದು ದಾಯ್ತಾನು ಒಂಜಿ ಕಿಂಚಿದ ಸೇವೆನ ಕೈಟು ಕೊರಡು ನಡ ಅವಾಗ ಇಂಚಿನ ಮಲ್ಪಾಲಿ ಅವು ಅಗ್ಲಿಗೆ ಬಿಡು ನಾವು ಈಗ ಅವು ಮಲ್ಪಲಿ ಇಂದು ಮಲ್ಪಲಿ ನಮ್ಮ ಪನಿಯರಿಜ್ಜಿ ಅಗ್ಲು ಖರ್ಚು ಮಲ್ಪಲಿಗೆ ನಮ್ಮ ಪನಿಯರುಂಡ ಅಜ್ಜಾಗ ಈತು ಬೋಡು ಅತ್ತೆ ಪಡೆ ಉಂಟು ಅದು ಹೆಚ್ಚಾಗಲಿ ಕೊರಿಯ ಸಾಧ್ಯ ಉಂಡ ಇಜ್ಜಿ ಅಂಚಿನ ಅಗಲಾಗ್ಲ ಇಷ್ಟಾರ್ಥದ ಭಕ್ತಿಜ ಸೇವೆನಾಗ್ಲು ಕೊರ್ನಾಗ ನಮ್ಮ ಅಜ್ಜಾಗ ಇಂಚಿನ ಸೇವೆ ಬೋಡು ಒಂಜಿ ಬೊಳ್ಳಿದ ದಾಯ್ತಾನ ಬೆತ್ತ ಕಟ್ಟಾರ ಪಾಡ್ನೋನು ಅದನ್ನು ದಾಯ್ತಾನ ವಿಶೇಷ ಒಂಜಿ ಬೊಳ್ಳಿದ ದೀಪನ ಇಂಚಿನ ಮಾತ್ರ ಉಂಡು ಬುಕ್ಕ ಕದಾಲಜ್ಜಿ ಬುಕ್ಕ ಅಗ್ಲಾಂಗ್ಲ ಭಕ್ತಿಟ್ಟು ಕೊರ್ಪುಣ ಅಗ್ಲಾಂಗ್ಲ ಭಕ್ತಿಟ್ಟು ಕೊರ್ಪುಣ ಅಜ್ಜೆ ಸ್ವೀಕಾರ ಮಲ್ತಾನು ಆ ಪೊಲ್ಲು ನಮ್ಮ ತೂಪುಣ ಅಂಚನೆ ಈ ಜಾಗೆದ ವಿಚಾರಡು ಪುರ ಕೆಲವೇರು ಪುರ ಬರ್ಪೇರು ಭಕ್ತೇರು ಅತೆ ಅಕ್ಲ ನೆನೆತ್ತಿನ ಪುರ ಏತೋ ನಡತಿನೊಂಡು ಅತೆ ಅಂಚಿನ ಸತ್ಯ ಘಟನೆ ಎಲ್ಲ ಆತಿನೊಂಡು ಅಂಚಿತ್ನ ಒಂಜಿ ಅನುಭವ ಒಂಜಿ ದಾದಾಂಡ್ಲ ಇತ್ತಂಡ ಒಂಜಿ ಸತ್ಯ ಘಟನೆ ಆತಿನ ಆತನ ಒರಿಯನ ದಾದನಾಯ ಬತ್ತದ ಈ ಮಣ್ಣು ಪಣ್ಣಂಚಿತ್ನ ಒಂಜಿ ದಾದ ಪ್ರಾರ್ಥನೆ ದಾಲ ಫಲಿತನ ಇತ್ತನ ಅಂಚಿನ ಒಂಜಿತ್ತಿನ ಪಲ್ಲೆ ಅಂಚಿನ ಪಂಡ ಮುಲ್ಪ ಈ ಕ್ಷೇತ್ರಟು ಕ್ಷೇತ್ರದ ಬಗ್ಗೆ ಈತನೇಟ ಮುಲ್ಪದ ಒಂಜಿ ಪದ್ಯ ಅವನು ದಾಲ ಇಜ್ಜಾಂಡು ಇತ್ತ ಒಂಜಿ 2-3 ವರ್ಷದ ಬುಕ್ಕ ಒಂಜಿ ಪದ್ಯ ಅಗ್ಲಂಗ್ಲ ಒಂಜಿ ಭಕ್ತಿಡು ಪಂಡೋಣ್ಣು ಅಂಚನೆ ಈಯೋಳು ಇತ್ತ ಮುರಾಂಜ ಸಂಕ್ರಾಂತಿ ಆಣಿ ಒಂಜಿ ಪದ್ಯ ಬಿಡುಗಡೆ ಇತ್ತನು
ಅವರು ಆ ಬಾಲೆ ಈಡೆಗೆ ಬತ್ತಿಜ್ಜೇರು ಈಡೆಗೆ ಕಾರ್ದಿಟ್ಟಂಚಿನ ಬಾಲೆ ಇತ್ತು ಅವ್ರು ಕಲ್ತದ್ದು ಒಂದು ಉದ್ಯೋಗ ಆಡ್ಕೊಂಡದ್ದು ಫಾರಿನ್ ಹೋಗ್ತೀವಿ ಹೋದಲ್ಲಿ ಹುಷಾರಿದ್ದೀನಿ ನನಗೆ ಹುಷಾರಿದ್ದೀನಿ ನಂಚಿನ ಫಾರಿನ್ ಹೋಗ್ಕೊಂಡು ದುಡ್ಡು ದುಡ್ಡಿಜ್ಜನಾಗ್ಲತ್ತು ಮರ್ದು ಮನ್ಪೋಳಿ ಈಗ ವೈದ್ಯರು ಉಳ್ಳೇರು ಡಾಕ್ಟರ್ನಾಗ್ಲು ಉಳ್ಳೇರು ಮನ್ಪೋಳಿ ಅಂಡ ಬಾಲೆಗೆ ಏರು ಗೋಚರ ಕೊರಿ ಏರದನ್ನು ಅಂಡ ಮಣ್ಣಪದ ಪುದಾರ ಪಣದ ಮಣ್ಣಪದ ಅಜ್ಜನ ಮಿತ್ತು ಬಾರ ಪಾಡಿನ ಭತ್ತನ ಕಷ್ಟನು ಮಾಯ ಮನ್ಪಿಗೆ ಪನ್ಪ ನಂಬಿಕೆ ಅಡಗಿತ್ತು ఆయన అజ్జనే మిత్తు బార పడారు ఇంక భర్తన కష్టను మాయ దెత్త అజ్జనే పడి ఉంటూ సుఖ పనుకుని తెచ్చుకున్న ఆ మన్నత పుదారు ఏనుంచి పద్య పరిప్పే పద్య పంపే పండు పండు ఉంది అంచ పద్యను పండారు ఆయన మరణి బిడుగడం అంటారు ఆయనకేನು తన్నగా ఈయన అజ్జగేతు పొరలాపను పనుపు నంకు గుర్తుజి అన్న నంకు పొరలాపను అన్న ఈ మండు శక్తిలా కల ఉండు పనుపు నేను అజ్జ తెరిపాదు కొడుతారు అంచనే నాన్న దుంబుకులా ಏನು ಪನ್ಪುನೋದು ಆಯ್ತು ಬಂಡ ನಂಗೆ ಆಡಂಬರದ ದಿಂಜ ಪನ್ನೇರ ಗೊತ್ತುಜಿ ಏರೇ ಬರಡು ಭತ್ತನಾಯಕ ಅಜ್ಜೆ ಬೇನೋಡು ఆయన ಕಷ್ಟನ ಅಜ್ಜಕ್ಕೆ ನೋಡು ಕಷ್ಟನಕ್ಕೇನು ಜಾಗ್ಲು ಪೋಣಾಗ ನಮ್ಮ ಆಗ್ಲಿ ಕೊಂಚ ಮರ್ಯಾದೆ ಕೊಡು ಅವು ಮಣ್ಣುಗಳ ಪೂರ್ಣ ಅಜ್ಜಾಗ್ಲು ಕೊಡು ಆ ಕ್ರಮ ನಾನು ದುಂಬುಗಳ ನಡತ್ತೊಂದು ಬರಡು ಪಣ್ಣದ ಅನುಗ್ರಹ ಅಜ್ಜನ ಮಾಂಚರಗಳು ಇಪ್ಪಟ್ಟು ಪಣ್ಣದು ಏನು ಕೈ ಮುಗಿತು ಏನು ಅಪ್ಪಗ ಇನಿ ನಮ್ಮ ತುಳುನಾಡದ ದೈವಾರಾಧನೆ ಅಂಚನೆ ನಾಗಾರಾಧನೆ ಅಂಚನೆ ದೇವತಾರಾಧನೆ ಇಂಚ ಬೇತೆ ಬೇತೆ ಆರಾಧನೆಲಿಟ್ಟು ಇನ್ನಿತ್ತ ದಿನ ಅಜ್ಜನ ಒಂಜಿ ಮಹಿಮೆ ಅತೆ ಅಪ್ಪಗ ಅಜ್ಜನ ಮಹಿಮೆದಾದ ಈ ಮಣ್ಣಾಪುದ ಕ್ಷೇತ್ರಡ್ ಅಜ್ಜನ ಕಲೆಕಾರ್ಣಿಕದಾದ ಮುಲ್ತ ವಿಷಯದಾದ ಪನ್ಪಿನ ವಿಚಾರ ನಮಕಿನಿ ತೆರಿಪಾದು ಕೊಡ್ತೀರಿ ಬಂದುಲೆ ನನ್ನ ದುಂಬಲ ಇಂಚನೆ ಬೇತೆ ಬೇತೆ ರೀತಿಯ ಆರಾಧನೆ ಆಚರಣೆದ ಬಗ್ಗೆ ಮಾತ ನಿಕ್ಲೆಡಲ್ಲ ಎಂಗ್ಲ ವಿಚಾರನ ಮಾತ ಪಾತೆರಲ್ಲ ಅಂಚನೆ ನಿಕ್ಲದಾದ ವಿಚಾರ ಇತ್ತು ಎಂಕ್ಲೆಗ್ಲ ತೆರಿಪಾದು ಕೊರಲಿ ಇನ್ನಿತ್ತ ದಿನದ ಎಪಿಸೋಡ್ ನೀಡೆಗೆ ಮುಕ್ತಾಯ ಮಲ್ತೊಂದುಳ್ಳ ನಿಖಿಲ್ನ ಸಹಕಾರ ಏಪಲ್ ಎಪ್ಪಡ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ದಾದಾಳ ವಿಚಾರ ಎತ್ತಿನ ಕಮೆಂಟ್ ಬಾಕ್ಸ್ ತೆರಿಪಾದು ಕೊರಲೆ ಇನ್ನಿತ ಈ ಕಾರ್ಯಕ್ರಮ ಮುಕ್ತಾಯ ಮಂತೊಂದುಲ್ಲ ಧನ್ಯವಾದ.